ಆ ಗುಂಡು ಎರು ಎಂಕ್ಲೆಗ್ ಒಂಜಿ ತಿಕ್ಕನವು ಕಂಬುಲಡು ಬಾರಿ ಮಲ್ಲೊಂಜಿ ಹೆಚ್ಚ ಚಾಂಪಿಯನ್ ಕಾರಣನೇ ನಮ್ಮ ಬಂಟ್ವಾಳದ ಉಮೇಶ್ ಕೋಟ್ಯಾನ್ಲ ಗುಂಡು ತಕುಲ್ಲ. ಮಾಣಿದಕ್ಕೆಲ್ಲ ಪೋಡಿಗೆ ಬರ್ಪುಂಡು ಪಂದ್ ಇತ್ತಾರೆ ಸರ್. ಐನ್ ಬರ್ಪ ಇರುತ್ತೆ ಸರ್ ಈ ಸರ್? ಐನ್ ನಮ್ಮ ಪನೀರ್ ಉಂಟಾ, ಇಡೀ ಊರಿಗೆ ಗೊತ್ತುಜ್ಜ. ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ ತರಲಿಕ್ಕೆ ನಾಗರಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಯಸ್ಸಪುತ್ರ ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ. ವೀಕ್ಷಕರೇ, ನಮ್ಮ ಇನಿ ಮಾಣಿಡುಲ್ಲ 2025 ಬುಕ 26ನೇ ಸಾಲದ ಕಂಬ್ಲಡ್ ನಾವೆರದ ಮಲ್ಲ ವಿಭಾಗಡ್ ಚಾಂಪಿಯನ್ ಐನಕ್ಲು ಮಾಣಿ ಟೀಮ್ ದಕ್ಲು. ಅಂಚ ನಮ್ಮಟ್ಟುಕೊ ಮಾಣಿ ನಾಗರಾಜ್ ಶೆಟ್ಟರುಳ್ಳೇರು. ಆರಡ ಪಾತೆರ್ದು ಈ ಸರ್ತಿದೊಂಜಿ ಸೀಸನ್ ಎಂಚത്തിന് ಪಂದು ತಿರುವನ್ ಬರ್ಕ. ಸರ್, ನಮಸ್ಕಾರ. ನಮಸ್ಕಾರ. ಎಂಚ ಉಳ್ಳಾರ್ ಸರ್? ಅದೊಂದು ಆರಾಮ. ಸರ್, ಸುರುಕಾದ ಅಭಿನಂದನೆಲು. ಇಂದು ಮೂಜನ ಸರ್ತಿ ಇರ್ನ ಇಲ್ಲಕ್ಕೆ ಬರೋಂದಿಪ್ಪನೆ. ಪೋಯ್ ಸರ್ತಿ ಎರಡ್ ಸರ್ತಿ ಬಂದಾಗಲ ಮೆಡ್ಲ ಜಾಂಡ್ ಪಂಡ ಈರ್ನ ಪುದ ಅಡಿಗೆಡನಾಗ ಮೆಡ್ಲ ಜಾಂಡ್. ಈರೊಂಜಿ ಕಂಬಳದ ನೇತೃತ್ವ ವಹಿಸಾಯನ. ಬುಕ್ಕ ಈ ಸರ್ತಿ ನಾವೆರದ ಮಲ್ಲ ವಿಭಾಗಡ್ ಚಾಂಪಿಯನ್ ಆಯಾರು. ಎಂಚ ಒಂದು ರಡ್ ಮಾತನೆ ಬಂದಿತ್ತು? ಬಾರಿ ಖುಷಿ ಆತಂದು. ಈ ವರ್ಷ ಇಂಕುಲೊಂಜಿ ರಡ್ಡು ಮೂಜಿ ವರ್ಷಡು ಕಂಬುಲ ಜತ್ತದು ಮೂಜಿನೇ ವರ್ಷನೇ ಚಾಂಪಿಯನ್ ಆಪುನ ಬಂಡ ಬಾರಿ ಒಂಜಿ ಹೆಚ್ಚ ಗೊತ್ತಾಂಡ ಇರೆಗ್. ಅಂಚದ ಇಂಕ್ಲೆಗ ಒಂಜಿ ಬಾರಿ ಖುಷಿ. ಬೊಕ ಫಸ್ಟ್ ಸೆಕೆಂಡ್ ಲ ಆತ ಇಂಕುಲು ಮೂಜಿ ಕಂಬುಲಾಡ್. ಅವು ಬೊಕ್ಕಲ ಒಂಜಿ ಖುಷಿ. ಕಂಬುಲದ ನೆಕ್ಟ್ ಈ ಸರಿ ಇಂಕುಲು ಚಾಂಪಿಯನ್ ಏನೋ ಇಂಕ್ಲೆ ಒಂಜಿ ಬಾರಿ ಖುಷಿ. ದಾದ ಕಾರಣ ಸರ್, ಚಾಂಪಿಯನ್ ಆಯಾರು ದಾದ ಕಾರಣ? ಚಾಂಪಿಯನ್ ದಾದ ಕಾರಣ ಬಂಡ, ಮೂಡು ಎಂಕಲ ಟೀಮ್ ಆತೊಂಜಿ ಸಟ್ಟಿಜ್ಜಾಂಡ್. ಎರು ಪೂರ ಸಾಧಾರಣ ಎಡ್ಡೆ ಎತ್ತಂದು. ಒಂಜಿ ಐನಾಜಿ ಚಾಂಪಿಯನ್ ಆಪುಜಿನಲ್ಲ, ಒಂಜಿ ಐನಾಜಿ ಮೆಡ್ಲ್ ಆತೊಲಿ. ಎಂಕಲ್ನ ಬುಡ್ಪುನಕ್ಲ ಪ್ರಾಬ್ಲಮ್ ಅತ್ ಗಿಡಪ್ಪನಕ್ಲ ಪ್ರಾಬ್ಲಮ್ ಅತ್ ಎಂಕ್ಲೆಗ ನಸೀಬ್ ಇಜ್ಜ ಇಂದು ಗೊತ್ತುಜ್ಜಿ. ಮಸ್ತ್ ಸಲ ಸೆಮಿಕ್ ಬತ್ತ, ಕೆಲ ಸಲ ಸೆಮಿ ಪಾಸ್ ಆನಾಗ ಬೂರ್ದು ನಾಯರು ಬುಡ್ದು ಎಂಚಿನಾಲ ಗಲ್ತಿಡ್ ಎಂಕುಲು ಸೋತನತ್ತಂದೆ ಎಂಕ್ಲಿಗೆ ಮೆಡ್ಲ್ ಮನ್ಪೆರೆ ಮೋಡ ಆತಿಜಿ. ಒಂಜಿ ಸೆಕೆಂಡ್ ಮೆಡ್ಲ್ ಆತ. ಬೊಕ ಎಂಕ್ಲಿಗೆ ಓಲ್ ಆತಿಜಿ ಎಂಕ್ಲೆ ಹಿಡ್ದು. ಅವು ದಾದನ ಬುಡ್ಪುನಕ್ಲ ಪ್ರಾಬ್ಲಮ್ ಅತ್ ಗಿಡಪ್ಪನಕ್ಲೆಗೆ ನಸೀಬ್ ಇಜ್ಜಂದೆ ಪೋಂಡ ಅತ್ ಎಂಕ್ಲೆಗೆ ನಸೀಬ್ ಇಜ್ಜಂದೆ ಪೋಂಡ, ಮೂಡ್ ಎಂಕ್ಲೆಗೆ ಮೆಡ್ಲ್ ಮನ್ಪೆರೆ ಆಯ್ಜಿ. ಈಯೋಡು ಎಂಕ್ಲೆಗ್ ಗೊತ್ತಾನೆ ಇನ್ನ ಬಗ್ಗೆ ಎಂಚಿನ ಎಂಕ್ಲಿಗೆ ಕಂಬಳದ ಬಗ್ಗೆ ಗೊತ್ತಿತ್ತಂದ್ರೆ ಅಂಡ ಈ ಗಿಡಪ್ಪನಕ್ಲ ಬುಡ್ಪುನಕ್ಲ ಎಂಚಿನ ಗೊತ್ತಾಂಡ್. ಈ ವರ್ಷ ಎಂಕ್ಲೆಗ್ ಒಂಜಿ ಸುರುಕೆ ಕಂಬಳ ಮಿಗಿನಾಗನೆ ಬಂಟ್ವಾಳದ ಉಮೇಶ್ ಅನ್ನೆಂದು, ಉಮೇಶ್ ಕೋಟೆ ಆನಂದ್ ಆರು ಒಂಜಿ ಇರ್ತೇರು. ಆರು ಪೆರಂಗಲ್ ಒಂಜಿ 10 25 ವರ್ಷ ಇತ್ತೇರು. ಆರು ಎಂಕ್ಲಿ ತಿಕ್ಕೊಂಡೀರು. ಅವು ಎಂಕ್ಲೆಗ್ ಬಾರಿ ಮಲ್ಲೊಂಜಿ ಈ ಚಾಂಪಿಯನ್ ಒಂಜಿ ಬಾರಿ ಮಲ್ಲೊಂಜಿ ಬೆನಿಫಿಟ್ ಆಂಡವು. ಉಮೇಶ್ ಅನ್ನಾರ ಬತ್ತನ ಬಾರಿ ಮಲ್ಲ ಬೆನಿಫಿಟ್ ಆಂಡ್. ರಾತ್ರಿ ಪಗೇರು ರಾತ್ರಿ ಮಾತ್ರ ಜಪ್ಪಂದೆ ಈ 2 ಗಂಟೆದ 4 ಗಂಟೆದ ಸಾಲ್ಗು ಮಾತ್ರ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಬೇಲೆ ಮಂತೇರಾರು. ಇರು ನಡಪವನಾಡು ಇರ್ಕು ಫುಡ್ ಪಾಡ್ನ ರಾತ್ರಿದ ಬಾರಿ ಬೇಲೆ ಮಂತೇರಾರು. ಮಸ್ತ್ ಬೇಲೆ ಉಮೇಶ್ ಅಣ್ಣನ ಬೇಲೆ ಹಿಡ್ದು ಚಾಂಪಿಯನ್ ಯಾರ ಎಂಕ್ಲೆಗ್ ಉಮೇಶ್ ಅನ್ನೇ ಇತ್ತದು ಆರ್ನ ಬೇಲೆ. ಬೊಕ ಎಂಕ್ಲೆಗ್ ಆ ಗುಂಡು ಎರ್ತಕಲ್ನ ಧನಿಯನಕಲ್ ಒಂಜಿ ಸಪೋರ್ಟ್. ಆ ಗುಂಡು ಎರು ಎಂಕ್ಲೆಗ್ ಒಂಜಿ ತಿಕ್ಕನವು ಕಂಬುಲಡು ಬಾರಿ ಮಲ್ಲ ಒಂಜಿ ಹೆಚ್ಚ. ದಯ ಪನ್ನಡ ಎಂಕ್ಲಡ ಜನ ಇಜ್ಜಿ. ಬೂರ್ದ ಸೋತುದ ಸೆಮಿ ವೈಜಿ ಒಂಜಿ ಎರು ಪುನಿ ಏರ್ಲ ಗಿಡಪುನ ಕುಲುಜ್ಜಿ. ಆ ಟೈಮುಡು ಈ ಉಮೇಶ್ ಅನ್ನೇ ಅಕಲೊಂಜಿ ಬಂಗಾರದಕ್ಲೆ ಪತ್ತೊಂದು ಆ ಎರು ಎಂಕ್ಲೆ ಕನತು ಕೊರಿಯರತೆ ನಿಕ್ಲು ನಿಕ್ಲೊಟ್ಟಿ ಗಿಡಪ್ಪುಗ ಅಂದ್. ಅವು ಒಂಜಿ ಎಂಕ್ಲೆಗ್ ಚಾಂಪಿಯನ್ ಆಯರ ಕಾರಣನೇ ನಮ್ಮ ಬಂಟ್ವಾಳದ ಉಮೇಶ್ ಕೋಟ್ಯಾನ್ಲ ಗುಂಡು ತಕುಲ್ಲ ಬಂಗಾಡಿ ತಕುಲ್ಲ. ಅಕುಲು ಆ ಉದಯನ್ನೇ ಮತ್ತ ಇರ್ತದೆ ಎನ್ನಕ್ಲು ಮತ್ತ ಮಾತ ಇಡೀ ಫ್ಯಾಮಿಲಿ ಅಕ್ಲು ಆನ್ ಮೆಗ್ಗೆನ ಮೆಗ್ಗಿ ಬಲೆ ನಕುಲು ಎಂಕ್ಲೆ ಮಸ್ತ್ ಸಪೋರ್ಟ್ ಮಂತೇರು. ಅವು ಒಂಜಿ ಎಂಕ್ಲೆಗ್ ಮಸ್ತ್ ಸಂದು. ಬೊಕ್ಕ ಎಂಕ್ಲೆಗ್ ಈ ವರ್ಷ ಬುಡುಕುನೇ ಲಂಚೇನೆ ನಿಶು ಗಿಡಪುನಾರು ಆಯ್ತುಕೊಂಡಿ ಆಯ್ ಬಾರಿ ಇಂಟ್ರೆಸ್ಟೆಡ್ ಗಿಡತ್ತಿ ಗೊತ್ತಾಂಡ ಇರೇಗ್. ಎಂಗ್ಲಿಗೆ ಮಸ್ತ್ ಸಾತ್ ಆಯ್ಕುರಿ. ಈ ಚಾಂಪಿಯನ್ ಆಯ್ರನ ಕಾರಣನೇ ಆಯ್ಕುರಿ. ಅಂಚದ ಒಟ್ಟಿಗೆ ಮಾತೆರ್ಲ ಒಂಜಿ ಸೇರೊಂದು ಒಟ್ಟಿಗೆ ಒಂಜಿ ಎಡ್ಡೆ ಟೀಮ್ ಆಂಡ್. ಅಂಚದ ಎಂಕ್ಲೆ ಒಂಜಿ ಚಾನ್ಸ್ ಆಂಡ್. ಬೊಕ ಎಂಕ್ಲೆ ಒಂಜಿ ರಡ್ಡ್ ಮೆಡ್ಲ್ ಬೇತೆ ಇರುಲ ಮಂತು ಕೊರುಂಡು. ಎಂಕ್ಲ ಒಟ್ಟಿಗೆ ಗಿಡಪು ಗಿಡಪುನಾಗ ಒಂಜಿ ಪಾಂಚೆ ಒಂಜಿ ಮೆಡ್ಲ್ ಮಂತುಂಡು. ಬೊಕ ಸಂತ ಒಂಜಿ ಮೆಡ್ಲ್ ಮಂತು ಕೊರುಂಡು. ಸಂತ ಅದು ಮನಿ ಐತೊಟ್ಟಿಗೆ ರಡ್ಡ್ ಕಂಬಲದೊಟ್ಟಿಗೆ ಸಂತು ಇರುತ್ತಲ್ಲ. ಎಂಗ್ಲು ಮೂರು ದತ್ತು ನೀರು ಮುಲ್ಪ ಎಂಗ್ಲೆ ಅವುಲ ಒಂಜಿ ಒಂದ್ ರಡ್ಡ್ ಪಾಯಿಂಟ್ ಕಂತುಕೊಂಡು ಟೋಟಲ್ ಅದು ಎಂಕ್ಲೆಗ್ ಒಂಜಿ ಮಾತೆರ್ನಲ ಒಂಜಿ ಸಪೋರ್ಟ್ ತಿಕ್ಕಂಡು. ಅಂಚದ ಎಂಕ್ಲೆ ಒಂಜಿ ಚಾಂಪಿಯನ್ ಆಯರ ಒಂಜಿ ಚಾನ್ಸ್. ಸರ್, ಇತ್ತ ಪೋಯ್ ಸರ್ತಿ ಕಂಬಳ ಮುಗಿನಾನಗನೆ ಬಂಗಾಡಿದ ಕುಂಡು ಮಾಣಿದ ಕ್ಲೋಟು ಬರ್ಪುಂಡಿಗೆ ಗೇಗೆ ಅನ್ ಸುದ್ದಿತ್ತು ಅಂಚಗೆ ಇಂಚಗೆ ಅಂದ್. ಅಂಚ ಕುದಿ ಮಲ್ತಾರು, ಪೂರ ಸೆಟ್ ಮಲ್ತಾರು. ರಡ್ಡ್ ಕಂಬಳ ಅಂಡ್ ಕಕ್ಕೆ ಪದವು ಮುಟ್ಟಲ ನಿಕ್ಲೆಗ್ ಮೆಡ್ಲ ಆತಿಜಾಂಡ್. ಕಕ್ಕೆ ಪದವುಡು ರಡ್ಡ್ ನಿಕ್ಲನ ಜೊತೆ ಇರ್ಲೆಲ್ಲ ಸೆಮಿ ಮುಟ್ಟ ಬತ್ತ. ಕಕ್ಕೆ ಪದವುಡು ಸೆಮಿ ಫೈನಲ್ ಸೋಲ್ತುಂಡು ಸರ್. ಅಪಗ ಎಂಚ ಎತ್ತುಂಡು ಸರ್ ಪಂಡ ಈ ಸರ್ತಿಲ ದಾದನ ಪ್ರಾಬ್ಲಮ್ ಆಪುಂಡು ಎನ್ನಿಯರ ಅಪಗ ಎಂಚ ಹೋಪ್ಸ್ ಎಂಚ ಎತ್ತುಂಡು ಐತ ಬಗ್ಗೆ. ಅಪಗ ಎಂಕುಲು ಪಂಡ ಎಂಕಲ್ನ ಏರುನು ಕುಟ್ಟಿನ ಎಂಕ್ಲು ಬೇತೇರು ಕಟ್ಟದಿತ್ತ. ಮರಡಿದ ಇರುತ್ತೆ. ಮರಡುದೇರು ಕಟ್ಟದಿತ್ತ. ಅವೇ ಮರಡುದೇರು ಕುಂದೇಲ್ನ ಕಟ್ಟ್ಯ ಗುಂಡುಲ್ನ ದಾದನ ಸಟ್ಟ ಆಯ್ಜಿ ಆತನಾಗ ಐದು ಜನಕ್ಲು ಉಪ್ಪುರತೆ ಅಕ್ಲು ಬಂಡೇರಿ ಜಿ ನಮ್ಮ ತಿರ್ಗದ ಕಟ್ಟಗ ನಮ್ಮ ಎರುಕೆ ಕಟ್ಟಗ ಅಂದ್ ಬಂಡೇರು ಮುಜಿನೆ ಕಂಬಳ ನಮ್ಮ ಎರುಕೆ ಕಟ್ಟ್ಯ. ಬಾರಾಡಿ. ಬಾರಾಡಿಡ್ ಎಂಕ್ಲೆ ಫಸ್ಟ್ ಮೆಡ್ಲಾನ್ ಬೊಕ ಕಂಟಿನ್ಯೂ ಎಂಕ್ಲೆಗೆ ಮೆಡ್ಲಾನ್ ಎಂಕ್ಲೆ ಎರುಕೆ ಕಟ್ಟ್ಯ. ಅಂಚ. ಅಂಚ ಒಂಜಿ ನಸೀಬ್ ಮತ ಬೋಡು ನಸೀಬ್ ಅಂತ ಕಮ್ಮಿ ಇತ್ತಂಡ ಚೂಚೂರು ಎಲೆ ಮೂಜಿ ಪಲ್ಸ್ ಆಜಿ ಪಲ್ಸ್ ಬಂಡ ಕಣ್ಣುಗು ತುಯರ್ತಿಕ್ಕಂದೊಂಜಿ ಟೈಮ್ ಅವು ಐಟ್ ಏರು ಸೋಪುಂಡು ಏತ್ ಬೇಲೆ ಮಂತೆಲ್ಲ ಮೂಜಿ ಪಲ್ಸ್ ಸೋಪುಂಡ ಕಣ್ಣುಗು ತುಯರ್ತಿ ಕುಜವು ಆ ಟೈಮಿಂಗ್ಸ್ ಐಟ್ ಏರು ಸೋಪುಂಡು ಓಕೆ ಎಂಗ್ಲ ಗುಂಡು ಕಟ್ತಕ್ಕೆ ಎಂಕ್ಲೆ ಮೆಡ್ಲ ಏರು ಸುಡ. ಸರ್, ಇದು ಬಾರಾಡಿ ಕಂಬಳಡ್ ಮಾಣಿ ದಕ್ಲಿಗೆ ಸುರೂತ ಮೆಡ್ಲಾಂಡ್ ಮಾಣಿ ಹರೀಶ್ ಶೆಟ್ಟರ್ನ ಪುದರ್ಡಿ ಗಿಡ ಗಿಡಯರ್ ಮೆಡ್ಲಾಂಡ್ ಎಂಚೆತ್ತನ ಫೀಲಿಂಗ್ ಪಂಡ ಅವು ವರ್ಣಿಸಲು ಅಸಾಧ್ಯ. ಪಂಡ ಮೂಜಿ ವರ್ಷ ಮಸ್ತ್ ಬೆಂತಾರು ಇರ್ನ ಪಪ್ಪನ ಟೈಮ್ ಎರಿಯುತ್ತನಕ್ಲು ಅಂಡ ಈರು ಕಂಬಳಗ್ ಬತ್ತನ ಸುರು ಇಂದು ಮೂಜಿ ವರ್ಷ ಹಿಡ್ದು ಮೆಡ್ಲ ಒಂದು ಬಂದು ಮಾತಾ ತಾಸಾರ ಮಲ್ತೊಂದಿತ್ತೇರು. ಎಂಚೆತ್ತನ ಆ ಫೀಲಿಂಗ್ ಅವು ಹೊರ ನಿಕ್ಲು ಸ್ಟೇಜ್ ಬರ್ತನ ಎಂಚೆತ್ತ? ಅವು ಫೀಲಿಂಗ್ ಬಂದಂಡ ಎಂಕುಲು ಒಡೆನ ಒಂಜಿ ಸ್ವರ್ಗ ವೇಲೆಕಾನ್ ಎಂಕ್ಲೆಗ್ ಒಂಜಿ ಇಡೀ ಟೀಮ್ಗೆ ಎಂಕ್ಲೆಗ್ ಒಂಜಿ ಒಡೆನ ಒಂಜಿ ಗೊತ್ತಾನೆ ಇರೆಗ್ ಒಂಜಿ ಅವು ಎಂಚಿನಂದೇ ಕಂಟ್ರೋಲ್ ಇಜ್ಜಿ. ಬೊಕ್ಕ ಜನಕ್ಲೆನ ಫೋನು ಮಾತೆರ್ನಲ ಫೋನು ನಾಯರ್ ದಕ್ಕಲ್ನ ಫೋನು ಬಲ್ ದಕ್ಕಲ್ನ ಫೋನು ಅಕ್ಕಲ್ನ ಮುಕ್ಕಲ್ನ ಫೋನು ಒಟ್ಟಿಗೆ ಒಂಜಿ ಎಂಕ್ಲೆಗ್ ಒಂಜಿ ಅಲ್ಲೋಲ ಕಲ್ಲೋಲ ಲೆಕ್ಕ ಎಂಕ್ಲೆ ಒಂಜಿ ಫೈನಲ್ ಹೊಗ್ಯಾನ್. ಬೊಕ್ಕ ಆನಿ ಮಧ್ಯಾಹ್ನ ಎಂಕ್ಲೆಗ್ ಬೇರೆ ತಿಕ್ಕಿರಿ ಎರ್ಮಾಲ್ದಾರ್ ರೋಹಿತ್ ರೋಹಿತ್ ಅನ್ನೆ ರೋಹಿತ್ ಹೆಗ್ಡೇರು ರೋಹಿತ್ ಅನ್ನೆ ಬಂದ್ಬಿಟ್ಟು ಎಂಕ್ಲು ಆರು ಬಂಡೇರು ನಾಗಣ್ಣ ಈ ಸಾರಿ ಮೀನಿ ಸೆಮಿಕ್ ಬತ್ತಾರ್ನ ಎನ್ನೇರು ನೀರಿಗೆ ಬುಡ್ಡೆ ಕೊರಿಯ ಈರೇ ಫೈನಲ್ ಬೊಗ್ಗೊಡ್ದು ಬಂಡೇರು. ಎಂಗ್ಲೆ ಅವಲೊಂಜಿ ಮಾತೊಂಜಿ ಮಸ್ತ್ ಒಂಜಿ ಒಂಜಿ ಆಸೆ ಇಡುತ್ತ ನೀನು ಪೊಗ್ಗು ಬನ್ನಿ ಎಂಗ್ಲು ಫೈನಲ್ಗೆ ಅಂದ್ ಆರು ಸಾಲು ಪೂರ ದುಂಬೆ ಬಂತೀರು ಪದ್ನಾಜಿ ಬರೆ ದುಂಬೆ ಈರು ಸೆಮಿಕ್ ಬತ್ತ ಎಂಕ್ ತಿಕ್ಕಿಯಾರ್ನ ಯಾ ನೀರಿಗೆ ಬುಡ್ದು ಬರಪ ಈರೇ ಫೈನಲ್ ಪೊಗ್ಗೊಡೊಂದು ಎಂಗ್ಲೆ ಪುನ್ನೋಡು ಎಂಗ್ಲೆಗ್ ಆರ್ ತಿಕ್ಕಿಚೇರು ಎಂಗ್ಲು ಎಂಕ್ಲ ತಿಕ್ಕೇನೆ ಫೈನಲ್ ಪೊಗ್ಗ್ಯ ಅವು ಕುಡಲ ಖುಷಿಯಾನ್ ಅದಂಡ ಎಂಕ್ಲೇರುಟ ಎಂಗ್ಲು ಫೈನಲ್ ಪೊಗ್ಗ್ಯತ್ತ ಆರು ಪನ್ಪುಣೆ ವೆಚ್ಚ. ಅಂದ್. ಅನ್ನ ಅಂಚಾದ್ ಬುಡ್ದು ಕೊಡ್ತು ಒಂಜಿ ಗೆಲ್ಪುನಂತರ ಒಂಜಿ ನಮ್ಮ ಸ್ವಪ್ರಯತ್ನ ಪೋಪುನ. ಬಾರಿ ಒಂಜಿ ಹೆಚ್ಚ ಆರು ಪನ್ಪುಣ ಐದು ಮಲ್ಲ ಹೆಚ್ಚ ಗೊತ್ತಾನೆ ಇರೆಗ್ ಅಕ್ಲು ಒಂಜಿ ಕಂಬಳದ ಜಿಗ್ಗಿಸೇರು ಇವ್ರು ಪನ್ಪುಣ ಒಂಜಿ ಬಾರಿ ಖುಷಿ ಅಲ್ಲ ಎಂಗ್ಲೆ ಒಂಜಿ ಎಡ್ಡೆ ಒಂಜಿ ಎಂಗ್ಲೆ ಒಂಜಿ ಅಂತ ದಿನಂದ್ ಫೋನ್ಲಿ ಆ ಕಂಬಳ ಬೊಕ ಎಂಗ್ಲೆಗ್ ಆರ್ ಒಂಜಿ ಆಶೀರ್ವಾದಲ ಕೊರಿಯೇರು ಏರು ಅಲ್ತ ಕಂಬಳವನ್ ಪೋನಾರು ಹಿರಿಯಾರು ಜೀವನದವ್ರು ಬಲ್ಲಾರು ಎಂಗ್ಲು ಪದ್ನಾಜೆ ಕನಗ ಎಂಗ್ಲ ಪೊಪ್ಪ ಮಾತ ಆರ್ನ ಎರುಗುಡ ತಂದಿತ್ತೇರು ಅಕ್ಕಲ್ನ ಅಂಚೆ ಎಂಗ್ಲ ಆರನೆ ಪೋಯ ಎಂಗ್ಲ ಶಶಿನಂದ ಶೆಟ್ರು ಉಲ್ಲೇರು ಎಂಗ್ಲ ಬಾವೆ ಆರ್ಲೆ ತಂದು ಪೋಯಿರು ಎಂಗ್ಲೆ ಗುರ್ತ ಜನ ಆರ್ನ ಎತ್ತೊಂಬೋದು ಆರು ಸ್ಟೇಜ್ ಇರುಪುನಾಗ ಪಂಡೀರು ಆರ್ನ ಆಶೀರ್ವಾದ ತೊಂಡ ಎತ್ತೊಂಡಾಗ ಪಂಡೀರು ಪೋಲೆ ಆಯಿ ನಿಕ್ಲನೇ ಇರು ಫಸ್ಟ್ ಆಪುನಿ ನಿಕ್ಲನೆ ಎದುರು ಏರ್ನ ಇರ್ಲ ಫಾರು ಜೀನ್ ಪಂಡೀರು ಅವು ಎಂಕ್ಲೆಗ್ ಬಾರಿ ಒಂಜಿ ಬೆನಿಫಿಟ್ ಆನ್. ಆರ್ಲ ಕಂಬಳದ ಬಾರಿ ಮಲ್ಲ ದಿಗ್ಗಜ. ಬಾರಿ ಮಲ್ಲ ಚಿಕ್ಕಿ ವಿಚಾರ ಎಂಕ್ಲೇಜ್ ಫಸತ್ತು ಜವನಿಯರಿಗೆ ಆರೊಂಜಿ ಕೊರ್ನ ಆಶೀರ್ವಾದ ಅವು ಎಂಕ್ಲೆಗ್ ಲಾಸ್ಟ್ ಮುಟ್ಟಲ ನಡತ್ತುಂಡು. ಹಾ ಆರ್ನೊಂಜಿ ಆಶೀರ್ವಾದ ಎಂಕ್ಲೆಗ್ ಬಾರಿ ನಡತ್ತುಂಡು ಮೆಗ್ಗಿಲ ಆಯಲ ಪೋದಿತ್ತೇರು ಪೋಲೆ ನಿಕ್ಕುಲೆ ಫಸ್ಟ್ ಪೋಲೆ ನಿಕ್ಲೆ ನಾಲ್ಕು ನಕುಲೆ ಏರ್ಲೆಜ್ಜೇರಿ ಈ ಕಂಬಳರ್ದು ಬಡ್ಡಿ ಬಾರಿ ಖುಷಿ ಆನ್ ಎಂಕ್ಲೆಗ್ ತಾರು ಮಾತೆಲ್ಲ ಪನ್ಪುನ ಧರ್ಮ ಆರ್ನ ಅನ್ನ ಎಂಕ್ಲೆಗ್ ಆರು ಪನ್ನ ನಡತ್ತುಂಡು ಕುಡರೆ ನಡತ ಜಾರ್ನ ಪನಿಯರೆ ಮಾತೆಲ್ಲ ಆರು ಪನ್ಪುನ ಇತ್ತು ನಾವು ಆರ್ನ ಧರ್ಮವು ಅನ್ನ ಎಂಕ್ಲೆಗ್ ಆರು ಪನ್ನವು ಬಾರಿ ನಡತ್ತುಂಡು ಎಂಕ್ಲ ಆರೇನು ಬಾರಿ ಕೊಂಡಾಡುವ. ಸರ್, ಬಹುಮುಖ್ಯವಾದ ನಿಖಲ್ ಒಂಜಿ ಟೀಮ್ ಅಭಿಮಾನಿಲು ಒಂಜಿ ಮಾತಾ net WhatsApp group ಈ ಸರ್ತಿ ಮಾಡಿದಕ್ಲಿಗೆ ಮೆಟ್ಲಾವುಡು ಈ ಸರ್ತಿ ಮಾಡಿದಕ್ಲಿ ಮೆಟ್ಲಾವುಡು ಪನ್ನೊಂದಿತ್ತೇರು ಮೆಟ್ಲಾಂಡ್ ಚಾಂಪಿಯನ್ ಲಾಯರ್ ಟೀಮ್ ಅಭಿಮಾನಿಗಳಿಗೆ ದಾದ ಪನ್ಪರು. టీಬುದ ಅಭಿಮನ್ಯకులు ಪನ್ನಡ ತೆಲಂಜಿ ಪೂಜೆಗೆ ಚಾಂಪಿಯನ್ ఒక ಸಾಧಾರಣ ಜನಕ್ಕೆ ಲೆಪ್ಪೇರು ಉಂಡು ఒక ಜನಕ್ಕಲ ಆಶೀರ್ವಾದ ನಂಗೆ ಫಸ್ಟ್ ಬೋಡಿ ಗೊತ್ತಾ ನೀರಿಗೆ ಜನಕ್ಕಲ ಆಶೀರ್ವಾದ ಇತ್ತನೇ ಒಂಜಿ ಮೆಡ್ಲ್ ಆಪುಂಡು ಒಂಜಿ ದೇವರ ದಯ ತಿಕ್ಕುನಿ ಜನಕ್ಕಲ ಆಶೀರ್ವಾದ ಇಜ್ಜಿನ ಜನಕ್ಕುಲೇ ಅಂಚ ಆಕಲು ಇಂಚ ಆಕಲು ಪ್ರಧಾನೆ ಅಕ್ಲು ಎಲ್ಪುಜು ಜನಕ್ಕಲು ಮುರಿಯೊಂದು ಪೇರೆ ಬಲ್ಲಿ ಜನಕ್ಕಲು ಏಪ ನಮ್ಮನ್ನು ಕೊಂಡಾಡೊಂದು ಇತ್ತೇರ್ನ ನಂಗೆ ಒಂಜಿ ದೇವರನ ಒಂಜಿ ಆಶೀರ್ವಾದ ಉಂಡು ಅಕ್ಲು ಜನಕ್ಕಲು ಒಂಜಿ ಅಭಿಮನ್ಯಕುಲು ಕೊರ್ನ ಅಂದು ನಂಗೆ ಅವು ಪಲ್ತೋಗಿ ಬರ್ತದೆ. ದಾದ ಕಲ್ತಾರಿ ಈ ಮೂಜಿ ವರ್ಷಡ್ ಪಂಡ ಸೋತು ಸೋಲ್ತು ಗೆಲ್ತನಾರ ಇರು ದಾದ ಕಲ್ತಾರಿ ಈ ಮೂಜಿ ವರ್ಷ ಕಂಬಳ? ಪೂಜಿ ವರ್ಷೋಡು ಪನ್ನಡ ಖಾಲಿ ಎರುಪಾರ್ನಲಯ ರುಚಿ ಎಂಕಲೊಂಜಿ ಅನುಭವ ಗಿಡಪುಣೆ ಇತ್ತಲಲಯ ರುಚಿ ಐಟು ಮಾತಾ ಜನ ಅಲ್ಲ ಬೋಡು ಎರುತ್ತ ಫಸ್ಟ್ ಅದು ಎರುನ ಮೇಂಟೈನ್ ಮನ್ಪುಣೆ ಆಯ್ ಕರೆಕ್ಟ್ ಜನ ಅವಡು ಕಂಬಲಾಡ್ ತೂಪುಣೆ ಆಯ್ತು ಉಮೇಶನ್ನೆ ತಿಕ್ಕಿನೆಟ್ಟು ಎಂಕ್ಲೆಗ್ ಮಸ್ತ್ ಒಂಜಿ ಬೆನಿಫಿಟ್ ಮನ್ನಡ ಆರೊಂಜಿ ಡ್ರಿಂಕ್ ಮನ್ಪುಜೇರು ಒಂಜಿ ಪಾನ್ ಪರಕ್ ತಿನ್ಪುಣ ಒಂಜಿ ಬೀಡ್ ತಿನ್ಪುಣ ಬೆಸೆಜ್ಜಿ ಮಿಡ್ಲ್ ಏಜ್ ದರನ್ಲ ಇರ್ತೆ ದೂರ ಕುಲೊನ್ನೆ ಇರ್ತೆ ದೂರ ಜೆಪ್ಪುನಿ ಬೆಂಚಿಡ್ ಪನಿ ಬುಡ್ಕ ಶಬ್ದಾನ ಲಕ್ಕು ಬೇರು ಇರು ಲಕ್ಕನಾರ ಲಕ್ಕು ಬೇರು ಐಕ್ ಆ ಟೈಮ್ ಫುಡ್ ಕೊರಡು ಆ ಟೈಮ್ ನೀಕು ಕುಡು ಕೊಡು ಈ ಬೇಲೆದಕ್ಕುಲು ಬತ್ತೇರು ಕುಡು ಬೈ ಪಾಡಿಯರು ಕುಡು ಬೈ ಪಾಡ್ದು ಅರ್ಧ ಗಂಟೆ ನಂಗೆ ಸಾಲು ಎರ್ಕು ಬಂಜಿ ತಿನ್ನ ಮತ್ತಾನೆ time to time. Time time ಕೊರಡು ಕುಡು ಬೈ ಕೊಡ್ದು ಕೊಂಚ 2 ಗಂಟೆ ರೆಸ್ಟ್ ಬೋಡು ಕೊಂಚ ಅರ್ಧ ಗಂಟೆ ಮುಂದೆ ನಡಪ ಓಡು ನಮ್ಮ ಜವನಿಯರು ಪೂರ ಅಂಚೆ ಹೆಜ್ಜಿ ಆಜಿ ಗಂಟೆ ಎನ್ಮ ಗಂಟೆಗೆ ಸಾಲ್ ತಿಕ್ಕೊಂಡು ಬಂದಾಗ 7 ಗಂಟೆಗೆ ಕುಡು ಕೊರಿಯರು ಬೈ ಕೊರಿಯರು ಇವರು ಬಂಜಿ ಕಾಯಿ ಕಡೆ ಕೊನೆಯರು ನಡಪ ಎರ್ಕು ಒಂಥರ ಆಯ್ನ ಆರೋಗ್ಯ ಚೂರು ಅಂಚಿ ಇಂಚ ಆಪುಂಡು. ನೇನ ಆರು ಬಾರಿ ಕರೆಕ್ಟ್ ತೂದು 3 ಗಂಟೆ ದುಂಬು ಕುಡು ಬಯ್ಯದ 10 ಗಂಟೆ ಸಾಲ್ ತಿಕ್ಕೊಂಡ ಮಾತ್ರ ಬಯ್ಯದ 6 ಗಂಟೆ ಕುಡು ಗುರುಪುನಿ. 7 ಗಂಟೆಗೆ ಮತ್ತೆ ಸಾಲ್ ತಿಕ್ಕೊಂಡ 8 ಗಂಟೆ ಕುಡು ಉಜ್ಜಾಂಡು ಬೈ ಬೋಡು ಉಜ್ಜಾಂಡು ಲೆಕ್ಕದ ನರಮನ್ ಲೆಕ್ಕನೆ ಅರ್ಧ ಅರ್ಧ ಲೀಟರ್ ನೀರು ಪರಿಹಾರ ಕೊರಂದಾಯ್ಕು. ಮಸ್ತ್ ಎಂಗ್ಲೆಗ್ ಉಮೇಶನ್ನೇ ಬೇಲೆ ಮಂತೇರು. ఒక ಬುಡುಪುನಕುಲ್ ಅಂಚೇನೆ ಈ ಮೂಜಿ ಬಲ್ಸಡ್ ಸೋಪು ನೇರುನು ಬುಡುಪುನೆ ಒಂಚೂರು ದಾದಾಲ ಮಿಸ್ಟೇಕ್ ಮಂತೇಂಡ ಬೊಡು ಬೊಡುಂದತ್ತು ತಪ್ಪು ಆಂಡ ಆಡ್ದು ಅವು ಮೂಜಿ ಬಲ್ಸಡ್ ಸೋಪುಂಡು, ಆಜಿ ಬಲ್ಸ್ ಪೋಂಡು, ಅವು ಬುಡುಪುನ ಎಡ್ದು ಪೋಂಡು. ಬುಡ್ಪುನಾಗ್ಲೇ ಏರ್ ಬರುತ್ತೆ? ಎಂಗ್ಲೆಗ್ ದಿಲಿಪುಲ. ಕಲ್ಲೇರು ದಿಲೀಪ್. ಕಲ್ಲೇರು ದಿಲಿಪುಲ, ಬಂಟ್ವಾಳದ ಮುತ್ತಪನ್ನೆ. ಮುತ್ತಪ್ಪೆ, ನಾವೂರದ ಮುತ್ತಪ್ಪೆ. ನಾವ್ರದ ಮುತ್ತಪನ್ನೆ ಅಕುಲು ರಡ್ಡ್ ಜನ ಬಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಎರು ಬುಡಿಯೆರ್. ಕೊಳಕೆ ಟೀಮ್ದ ಬುಡ್ಪು. ಕೊಲಕೆ ದೀಮದ ಏ ನಮ್ಮ ಎರು ಅಕುಲು ಅಕುಲ ಈ ಅಕುಲ ಚಾಂಪಿಯನ್ ಬಲ್ಲಡ್. ಅಕುಲು ರಡ್ಡ್ ಜನ ಒಂಜಿ ಡ್ರಿಂಕ್ ಮತ್ತ ಅತ್ತು ಮೊತ್ತ ಬನ್ನೆ ತೂಪು ನೀಜೇರು. ಅಂಚದ ಪುನಃ ಒಂಜಿ ಬಾರಿ ಜಾಗ್ರತೆ ಒಂಜಿ ಏರುನು ಬುಡಿಯೆರ್. ಎಂಗ್ಲ ಗುಂಡುನು ಬುಡಿಯರೆ, ಕುದ್ರಾಟಿನ ಬುಡಿಯರೆ ಬಾರಿ ಬಂಗ ಆಪುಂಡು. ಬಾರಿ ಅವು ದುಂಬು ಪಿರ ದುಂಬು ಪಿರ ಪೋಪುಂಡು. ಅಂಚ ಆಯೆ ಒಂಜಿ ಒಂಜಿ ಚಾನ್ಸ್ ಮಂತು ಕೊರಿ ಎಂಗ್ಲೆಗ್. ಓ ದುಂಬು ಪಿರ ಪೋಪುನೇನು ಉಂತ ಉಂತ ಮಂಗಟ ಮಂಗಟ ಮಾಡ ಮಂತು ಮಂತು ಬುಡಿಯೆರ್. ಅಂಚ ಅಕುಲು ಬೊಕ ಎಂಗ್ಲೆ ಎಂಗ್ಲಡಿಗೆ ಬೇರೆ ಬುಡುದು ಬರೋದಿತ್ತೇರು. ಎರ್ಮಾಲ್ದಾರ್ ಜನ ಕೊರ್ದಿತ್ತೇರು. ಏರು ಸತೀಶ್ ಅನ್ನೆ ಆರ್ಲ ಬತ್ತು ಎರಡು, ಹಾ, ಆರ್ಲ ಬತ್ತು ನಾಲ್ಕು ಸಲ ಕಂಬಳ ಬಿಡ್ತೀರು. ಆ ಇಟ್ಲ ಮೆಡ್ಲ ಆತ ನಿಂಗೆ ಯಾರು ಬಿಡುದಿಲ್ಲ. ಅಂಚ ಒಟ್ಟಿಗೆ ಎಂಕ್ಲೆಗ್ ಮಾತೆರ್ಲ ಒಂಜಿ ಸಾತ್ ಕೊರಿಯರ್, ಮೆಡ್ಲಿಗೆ ಒಂಜಿ ಚಾನ್ಸ್. ಪೋಯ್ ಸರ್ತಿ ಮೆಡ್ಲ್ ಆತಿಜಾಂಡ್. ಅಂಚ ಸಹಜವಾದ ಈ ಸರ್ತಿ ಕಂಬಳ ಪೋನ ನಿರೀಕ್ಷೆಡ್ ಇಪ್ಪರ್, ಈ ಸರ್ತಿ ನಮಕ್ ಮೆಡ್ಲ್ ಆವಡೆ ಪಂದ್ ಎನ್ನಿತ್ತಾರೆ ಸರ್? ಕಂಬಳ ಶುರುವಾನಗ ಈ ಸರ್ತಿ ನಮ್ಮ ಚಾಂಪಿಯನ್ ಅಪ್ಪನ್ ಎನ್ನಿತ್ತಾರೆ? ಚಾಂಪಿಯನ್ ಆಪುನು ಪಂಡ ಗುಂಡು ಏರು ಬತ್ತಿ ನೆಡ್ದಾದ್ ಮಾತೆರ್ಲ ಪನೊಂತೇರು, ಈ ಸರ್ ನಿಕ್ಲೆಗ್ ಆಪುಂಡು, ಆ ಗುಂಡು ಏರು ಉಂಡು, ಗಿಡಪುನ ಟಾಪ್ ನಿಶುಲ್ಲೆ ಬುಡ್ದು ಕೊರ್ಪುಜೆ ಬುಡ್ದು ಕೊರ್ಪುಜೆ ಅಂದ್ ಮಾತ ಜನಕುಲ್ಲ. ರಡ್ಡ್ ಜನದ ಮಿತ್ತಲ ವಿಶ್ವಾಸ, ಎರ್ತ ಮಿತ್ತಲ ವಿಶ್ವಾಸ, ನಿಶುನ ಮಿತ್ತಲ ವಿಶ್ವಾಸ. ಈ ರಡ್ಡ್ ವಿಶ್ವಾಸ ಅಲ್ಲ ಅವು ಎಂಗ್ಲೆ ಸಕ್ಸಸ್. ಉಂಡು ಬುಡ್ದು ಕೊರ್ಜಿ, ಉಂಡು ಬುಡ್ದು ಕೊರ್ಜಿ ಪಂಡ ನಿಶುಲೆ ಬುಡ್ದು ಕೊರ್ಜಿ ಗುಂಡುನು ಗೊತ್ತಾನೆ. ನಿಶು ಗುಂಡು ಬುಡ್ದು ಕೊರ್ಜಿ, ಗುಂಡು ನಿಶುನು ಬುಡ್ದು ಕೊರ್ಜಿ. ರಡ್ಡ್ ಜನಕ್ಕೆ ಒಂಜಿ ಕಾಂಪಿಟೇಷನ್ ಲೆಕ್ಕ ಎರುಕುಲ ಗಿಡಪುನ ಆಗಲ ಕುದ್ರಾಡಿ ಬರಿಟ್ ಬೋಪುನ ಇರುವ ಅದೇ. ಅವು ಎಂಕ್ಲೆ ಒಂಜಿ ಬಾರಿ ಸಾತಾನ್. First of all ಎಂಗ್ಲೆ ಗುಂಡು ಬಡ್ತಾನೆ, ಗುಂಡು ದೊಟ್ಟಿಗೆನೆ ಎಂಕ್ಲೆಗೆ ಈ ನಿಶು ಬಡ್ತಾನೆ. ನೀವು ರಡ್ಲ ಒಟ್ಟಿಗೆ ಎಂಕ್ಲೆ ತಿಕ್ಕೊಂಡೆ ಇರ್ತದೆ. ಎಂಕ್ಲೆ ಒಂಜಿ ಬಾರಿ ಆಟಿ ದಪ್ಪು ನಡೆ ಮುಟ್ಟ ಎಂಗ್ಳಿಗೆ ನಿಶು ಇಜ್ಜಾನ್. ಎಂಗ್ಳು ತರೆ ವಚ್ಚಡಿತ್ತ ನಿಶು ಇಜ್ಜಿ, ಎಂಗ್ಳು ಜನ ಇಜ್ಜಾನ್. ಆಟಿ ದಪ್ಪು ನಡೆ ಮುಟ್ಟ ಜನ ಇಜ್ಜಾನ್. ಒನಸಿಗೆ ಲೆತ್ತಿತ್ತು ಎಂಗ್ಳು ಬಲೆಯಿಂದ ಕಂಬಳ ನೆತ್ತು ದಪ್ಪುನ ಕೈದು ಅಡೆ ಬತ್ತಿರಕುಲು ಆರು ಅಪ್ಪು ಶೆಟ್ರು ಮತ್ತೆ ಬತ್ತಿತ್ತೇರು. ಅವಾಗ ನಿಶುಲನ್ ಲೆತ್ತಿತ್ತ ಬಲ ಆಯೆಲ್ಲ ಬತ್ತಿತ್ತೆ. ಅಂಚ ಆಯ್ ಬರ್ತಿಂದೇ ಮಂಡಿ ಅಡ್ವಾನ್ಸ್ ಬರ್ತಿ ಕುದಿ ಮನ್ ಪುಗ ಬೊಕ್ಕ ತೂಕ ಒತ್ತದ ಮಿತ್ತಿಡು ಗೊತ್ತಾಂಡ ಗಿಡಪ್ಪು ಅತ್ತು ಒತ್ತದ ಮಿತ್ತು. ಆಗ 1 ಲಕ್ಷ ಒಂಜಿ ಅಡ್ವಾನ್ಸ್ ಮಂತ. ಅವು ಎಂಕ್ಲೆಗ್ ಐದೊಕ್ಕ ಗಿಡಪ್ಪುನಾಗ ಎರುಲ ಪಾರ್ನ ಆಗಲ ಖುಷಿ ಆನು. ಕಾಂಟ್ರಾಕ್ಟ್ ಜನ ಒಂಜಿ ಉಂಡು ನಾನು ಆಟಿ ಮಿಗಿನಾಗ ಕುದಿಟ್ಟಾನಾಗ ಖುಷಿ ಆನು. ಇಜ್ಜಿ, ಇರೆಗ್ ಆಟಿ ಮುಟ್ಟ ಜನ ಇಜ್ಜಿ. ಆಟಿ ಅತ್ತು ಸೋನ ಸುರುಕು ಜನ ಇಜ್ಜಿ. ದತ್ತದ ಪೂರ ಆದನಗ ಎಂಗ್ಲೆ ಮಿತಿ ಕೊನ್ನಿ ಒನಸು ದಬ್ಬ. ಅವು ಬೊಕ್ಕ ಕುದಿಟ್ಟು ಮನ್ಪುನಾಗ ಎಂಕ್ಲೆ ಬಾರಿ ಭರವಸೆ ಆಂಡ್. ಈ ಸರಿ ಎಂಕ್ಲೆ ಮೆಡ್ಲು ಉಂಡಿ ಮೆಡ್ಲಿ ಜಂದಲ್ಲ ಚಾಂಪಿಯನ್ ಅಪ್ಪ ಅನ್ಪುನ ಒಂಜಿ ಭರವಸೆ ಇಜ್ಜಾಂಡ್. ಮೆಡ್ಲು ಒಂಜಿ ಉಂಡು ಅಂದ್ ಲೆಕ್ಕ ಬಾರಿ ಭರವಸೆ ಇತ್ತು, ಭರವಸೆ ಇತ್ತು, ಭರವಸೆ. ನಿಶು ತಿಕ್ಕೊಂಡೆ, ಉಡುಪುನಕುಲು ತಿಕ್ಕೊಂಡೇರು. First of all ಅದು ಎಂಕ್ಲೆಗ್ ಉಮೇಶನ್ನ ತಿಕ್ಕೊಂಡೇರು. ಅವು ಬೊಕಲ ಲಾಭ ಆಂಡ್ ಗೊತ್ತಾಂಡ ಇರೆಗ್. ಮತ್ತೆ ಸಾಂಕ್ಯರ ಮತ್ತೆ ಪಂಡದ ಗುರಿಯರು ಇಂಚನೆ ಸಾಂಕ್ಲಿ ಅಂದ್ ಟೋಟಲ್ ಎಂಕ್ಲೆಗ್ ಟೀಮ್ ಎಂಕ್ಲೆ ಅಡ್ಡೆ ವರ್ಕ್ ಮಂತುಂಡು. ಟೀಮ್ ವರ್ಕ್ ಎಡ್ಡೆ ವರ್ಕ್ ಮಂತಂಡು. ಬೊಕ ಎಂಕ್ಲ ಫಲಾಯನ ಬಗ್ಗೆ ತೊಟ್ಟಿಗೆ ತೂವೊಂದು ಮೂಲು ತೂವೊಂದು ಕಮ್ಮಲ್ದಲ್ಪ ತೂವೊಂದು ತೂವೊಂದು ಜವಾಬ್ದಾರಿ ಪಡೆಯುತ್ತೆ. ರಾಜುಬಾಯಿ ಬೈಯದೆ ಆ ಊರಿಗೆ ಬತ್ತೆ ಆಯ್ತು. Total team work ಎಡ್ಡೆ ಆಂಡ್. ಮಾತೆರ್ನಲ ಸಪೋರ್ಟ್ ಆಂಡ್. ఒక ಮಾತೆರ್ನಲ ನಾಯರ್ ದಕ್ಕಲ ಬಲ್ದ ದಕ್ಕಲ ಎಂಕ್ಲೆಗ್ ಒಂಜಿ ಆಶೀರ್ವಾದ ಇತ್ತುಂಡು. ನನ್ನ ನೆಕ್ಸ್ಟ್ ಆಶೀರ್ವಾದ ಇಜ್ಜಿ, ಒಂಜಿ ರಡ್ಡ್ ಮುಂಜಿ ಕಂಬ್ಲಗ್ ಆಶೀರ್ವಾದ ಇತ್ತುಂಡು, ಗೆಲ್ಪೊಡು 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 ಅಂದು. ಅಂಚ ನಾವು ಗೆಲ್ತುಂಡು. ನಾಯರ್ ದಕ್ಕುಲ್ಲ ಇದು ಬೋಲ ದಕ್ಕುಲು ಮಾತ್ರ ಬಾರಿ ಬಂಡೇರು. ನಾಕನ್ನ ಮೆಡ್ಲ ಅವಡು, ನಾಕನ್ನ ಮೆಡ್ಲ ಅವಡು. ಅಲ್ಪ ಬಾ ಬಾರಾಡಿ ಮೆಡ್ಲ ಅನ್ನಾಗ ಒಂಜಿ ಎತ್ತು ಫೋನ್ ಮಂತೇರು ಮೇಲೆ ಜಗ್ಗನ್ನಿ. ಆ ಬಾರಿ ಖುಷಿ ಅಂದು ಮೆಡ್ಲ ಅಂದು ಮೆಡ್ಲ ಅಂದು ಬಾರಿ ಖುಷಿ ಅಂದು. ಬೊಕ್ಕ ಇಟ್ಟೊಂಜಿ ಉಂಡಾತೆ ಅಂಚಿ ಇಂಚ. ಆ, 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 ಬೊಕ್ಕ ಉಪ್ಪುಂಡು ಕಮ್ಮಲದೊಂಜಿ ಗಜ್ಜಿ ಇದೇ ಬನ್ನಾಗ ಒಟ್ಟಿಗೆ ಅಂಚ ಐದಾಕ. ನಮಕ್ ಮಾಣಿದ ಪುದಡಿ ಸರ್ತಿ ಆಜಿ first, 4 second, total 42 point ಆತನ್ ಸರ್. ಈರಗೈಟ್ ನೆನಪು ದಿಪ್ಪನಂಚಿನ ಮೆಡಲ್, ಈ ಮೆಡಲ್ ಎಂಕ್ ಮದಯರ್ನೆ ಸಾಧ್ಯ ನಿಜಿ ಪನ್ಪುನ ಅವು ಅವು? ಎಂಕ್ಲೆಗ್ ಎಂಕಲ್ನ ಊರುಡು ಎಂಕ್ಲೆ ರಡ್ಡ್ ಫಸ್ಟ್ ಸೆಕೆಂಡ್ ಅಂತೊಲಿ. ಒಂಜಿ ಪುತ್ತೂರುಡು. ಒಂಜಿ ಪುತ್ತೂರುಡು. ಎಂಕ್ಲೆಗ್ ಅವು ಬಾರಿ ಒಂಜಿ ಖುಷಿತ ದಿನ. ಪುತ್ತೂರುಡು ಮೆಡ್ಲ್ ಆಯ್ನ. ಬೊಕ ಒಂಜಿ ಬಂಟ್ವಾಳಡ್ ಎಂಕಲ್ನ ಊರುಡು. ರಡ್ಡಲ್ಲ ನಮ್ಮ ಊರಿ. ರಡ್ಡು ಊರು. ಬೊಕ ಎಂಕಲ್ ಪುಟ್ಟು ಬಲತನ ಎಂಕ್ಲು ಇತ್ತಿನ ಊರು ಎಂಕಲ್ನ ಜಪ್ಪು ಅವಲ ಫಸ್ಟ್ ಸೆಕೆಂಡ್ ಆಯ. ಈ ಮೂಜಿ ಕಂಬಳದವು ಎಂಕಲ್ನ ದುಂಬುದ ತಾಲೂಕು ಪುತ್ತೂರು ಅಲ್ಪಲ ಫಸ್ಟ್ ಸೆಕೆಂಡ್, ಇತ್ತದ ತಾಲೂಕು ಬಂಟ್ವಾಳ ಅವಲ್ಲ ಫಸ್ಟ್ ಸೆಕೆಂಡ್ ಆಂಡ್. ಈ ರಡ್ಡು ತಾಲೂಕುಡು ಮೆಡ್ಲ ನಾವು ಎಂಕ್ಲೆಗ್ ಬಾರಿ ಒಂಜಿ ಖುಷಿತ ದಿನ. ಬಂಟ್ವಾಳ ಎಂಕ್ಲೆಗ್ ಬಂಟ್ವಾಳ ಪುತ್ತೂರುಡು ಮಸ್ತ್ ಜನ ಬರ್ಪೇರು ಎಂಕ್ಲ ಟೆಂಟ್ಗೆ. ಏತು ಜನ ಬತ್ತುಪ್ಪೆರ್ ಲೆಕ್ಕೊಪ್ಪಂದು ಊರ್ದಕ್ಕುಲು. ಪುತ್ತೂರುಡು ಸೆಮಿ ಪೋಯಿನ ಬೊಕ್ಕ ಒಂಜಿ ಡ್ಯಾನ್ಸ್ ಎಲ್ಲ ಮಲ್ತಾರೆ. ಅಂದ್ ಅವು. ಸೆಲೆಬ್ರೇಷನ್ ಎಲ್ಲ ಮಲ್ತಾರೆ. ಅಂದ್ ಅಪರೂಪ ಅವು ತೂಯೆರೆ. ಅವು ಬಾರಿ ಕಮ್ಮಿ. ಅಂದ್ ಅವು ಒಂಚೂರು ಆ ಪೆರಂಗಲ್ ದೇರ್ನ ಹಾಕನದೆ ಐತೊಂಜಿ ಖುಷಿಟ ಒಂಜಿ ಗೊತ್ತಾಂಡಿರೆಗ್. ಅಂಚ ಒಟ್ಟಿಗೆ ಎಂಗ್ಲಿ ಈ ರಡ್ಡ್ ಕಂಬಲ ಬಾರಿ ಒಂಜಿ ಮಹತ್ವ. ಬೊಕ ಎಂಕ್ಲ full team work. ಎಂಕ್ಲ ಎನ್ನ ಕಾಂಟ್ರಿಬ್ಯೂಷನ್ ಇತ್ತಿನಿ ಪೂರ ಕುಡ್ಲಾಡ್. ಅಕಲೆ ಕುಡ್ಲ ಸಿಟಿದ ಕಂಬಲ ಜಪ್ಪು. ಜಪ್ಪುದ. ಆ ಎಂಗ್ಲು ಬಾಬಾನ ಪುದಾಡಿ ಗಿಡತ್ತನೆ ಆನ ಎನ್ನ ಪುದಾಂಗ್ ಬೊದು ಬಾರ್ದಿತ್ತ ಮಾನಿ ಎಕ್ಕುರು ಬಾಬಾ ಶುಭಕರ್ ಶೆಟ್ಟಿಂದ ಬಾರ್ದಿತ್ತ ಫಸ್ಟ್ ಸೆಕೆಂಡ್. ಐಟ್ ಎಂಗ್ಲ ಮುಡಿಪುದ ವಿಜಯ್ ಶೆಟ್ಟರ್ ಇರು ಇತ್ತಂದು ಮತ್ತೆ ನಾರ್ಲ ಎಂಗ್ಲ ಕುಟುಂಬದಾರು ಆನ ಪೊಪ್ಪಕ್ಕೆ ಎಂಗ್ಲ ಕುಟುಂಬದಾರು ಆರ್ನರ್ಲ ಇತ್ತಂದು ಐಕ್ಲ ಸೆಕೆಂಡ್ ಮೆಡ್ಲಾಂಡ್ ಗೊತ್ತಾಂಡಿರೆ. ಮತ್ತೊಂಜಿ ನೆನಪೇ ರಾಮನ್ ಮಂಜಿ ಒಂಜಿ ದಿನ. ಅದೇ. ಪುತ್ತೂರು ಕಂಬುಲ, ಬಂಟೋಲ ಕಂಬುಲ, ಜಪ್ಪುದ ಕಂಬುಲ ಫಸ್ಟ್ ಸೆಕೆಂಡ್ ಕನಪುನವು. ಈ ವರ್ಷ ಏರ್ಲ ಫಸ್ಟ್ ಸೆಕೆಂಡ್ ಕೊನುತ್ತೀರ್ ನಾಯರು ಎಂಕ್ಲೆ ಕೊನಿ ಅವು ಕೂಡ ಒಂಜಿ ಖುಷಿತ ದಿನ ಅಂಚ. ಸರ್, ಇರ್ ಬಂಡರ್ ಬೇತೆ ಟೀಮ್ ದಾಕ್ಲೆಗ್ಲ ನಿಕ್ಲೆ ಇರೆಗ್ ವಿಸ್ ಮಲ್ತೊಂದಿತ್ತಾರೆ ವಿನ್ ಆಯರ ಬಂದ. ಐಟ್ ಒಂಜಿ ನಮ್ಮ ಹೊಸ್ಮಾರು ಸೂರಶ್ರೀ ರಘುನಾಥ್ ಶೆಟ್ರು ಬಂಡ ಪೋಯ್ ಸರ್ತಿ ಆರ್ ಇಲ್ಲಗ್ ಪೋದಿತ್ತಾಗನೆ ನಮ್ಮ ವಿಡಿಯೋಡೆ ಬಂದಿತ್ತಾರೆ. ಮಾಣಿ ನಾಗಂಡ ಒಂಜಿ ಮೆಡ್ಲ ಹೊಡಿತ್ತುಂಡು ಆರೆ ಬಡಿತಿನ. ಎಂಕ್ಲ ಪೋಯ್ ಸರ್ತಿ ಅಕ್ಲ ಅಕ್ಲ ಎರು ಕೊಡ್ಪುನ ಸಿದ್ಧತೆ ಇತ್ತೇರಿಗೆ. ಆರ್ನ ಬಗ್ಗೆ ದಾದ ಆರ್ ಬಗ್ಗೆ ಪಂಡ. ಮೆಡ್ಲ ನಮಕ ಫೋನ್. ಕಂಬುಲಡು ಮಾತ ಅಂಚಿನ ಒಂಜಿ ಸ್ಮೂತ್ ಮನುಷ್ಯರು ಬಾರಿ ಕಮ್ಮಿ ಗೊತ್ತಾಂಡಿರೆಗ್. ಕಂಬುಲಡು ಮಸ್ತ್ ಜನಕ್ಲು ಉಲ್ಲೇರು ಪಾಪ ಅಂಚ ಮಾತ ಉಲ್ಲೇರು. ಆಂಡ ಆರ್ಲೆಲಕಂದ ಒಂಜಿ ಸ್ಮೂತ್ ಮನುಷ್ಯ ಕಂಬುಲಡು ಯಾನ್ ತೂಯಿನಿಟ್ ಇಜ್ಜಿ ಗೊತ್ತಾಂಡಿರೆ. ఒక ಮಾತ ರಫ್ ಒಂಜಿ ಪೊರ್ತು ರಫ್ ಇಜ್ಜಿನ ಒಂಜಿ ಪೊರ್ತು ಗಾನ ರಫ್ ಆಪೇರು. ಮಧ್ಯಾಹ್ನ ರಫ್ ಇಜ್ಜಿನ ಕತ್ತಲೆಗೆ ರಫ್ ಆಪುನ ಜನಕ್ಕುಲ್ಲ ಉಲ್ಲೇರು. ಆಂಡ ಅಂಬೇರ್ ಅಂಚೆ ಇಜ್ಜಿ. ಶನಿವಾರ ಕಾಂಡೆ ಹಿಡ್ದು ಐತಾರ ಬಯ್ಯ ಮುಟ್ಟಲ ಬಾರಿ ಒಂಜಿ ಸ್ಮೂತ್. ಬಾರಿ ಬಂದಿರಿ ಗಿಡಪ್ಪ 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 ಅಂದ್. ಎಂಕ್ಲೆಗ್ ಇಂಟ್ರೆಸ್ಟ್ ಇಜ್ಜಾನ್ ದಯಂದ್ ಬಂದ್ರ ಎ ಬಿ ಗಿಡಪ್ಪನ ಒಂಜಿ ಇಂಟ್ರೆಸ್ಟ್ ಉಂಡು. ಎಂಕ್ಲ ಇರುದಿದ್ದು ಕುಡರ್ ನೇರು ಪತ್ತೊಂದು ಗಿಡಪ್ಪುನ ಐಟು ಪುದಾರ್ ಬಡಪುನ. ಅವು ಗಿಡಪ್ಪ ಅಂದ್ರೆ ಬಾರಿ ಸಲ ಪಂಡೇರು ಗಿಡಪ್ಪುಗ ಲಾಸ್ಟ್ ಕಂಬ್ಲ ಗಿಡಪ್ಪು ಗಿಡಪ್ಪುಗ. ಬೊಕ ಅಕ್ಲೆಗ್ ಒಂಜಿ ಚಾಂಪಿಯನ್ ದ ಫುಂದು ಬತ್ತುಂಡು ಗೊತ್ತಾಂಡಿರೆ. ಅಂಚದ ಅಕ್ಲೆಗ್ ಗಿಡಪ್ಪೆರೆ ಆಯ್ಜಿ. ಬೊಕ ಒಂಚೂರು ಆರೆಗ್ ಒಂಜಿ ಅಸಮಾಧಾನ ಆಂಡ್. ಐಕ್ ಎಂಕ್ಲು ದುಂಬುದೊಂಜಿ ಒಂಜಿ ಎಂಕ್ಲು ಸ್ವಾರಿ ಕೇಂಡ. ದಾದ ಪಂಡ ಎಂಕುಲು ಅಕ್ಲೆಡ ಆ ಕಂಬುಲುಡು ಅಕ್ಲೆಡ ಗೆಲ್ಪು ಅನ್ನುವ ಭರವಸೆ ಇಜ್ಜಾನ್ ಸೋಪು ಅಂದಿತ್ತುಂಡು. ಐನ್ ಗೆಲ್ಪುನ ಕೊಂಚ ಕಂಟ್ರೋಲ್ ತತ್ತದು ಜೋಕುಲು ಡ್ಯಾನ್ಸ್ ಬಂದಿ. ಐಕೆ ನಾ ಪೋಸರಿ ಆಡ ಸ್ವಾರಿ ಕೇಂತೆ. ಎಂಕ್ಲು ಆರೇನು ಬಾರಿ ಕೊಂಡಾಡುವ ದೇವಣ್ಣ ಆರು ಈ ಸರಿ ಆರೆಗೆ ಗಿಡ ಪೇರೆ ಆಯ್ತು ಸರಿ ಕಡೆ ಕಟ್ಟಿಗೆ ಜಾರಿಗೆ ಅಕ್ಲೆ ಕೊಡ್ದಿತ್ತೇರು ನಂದಲ್ ಕೆಲಗೆ ಬೇರೆ ಆಯ್ಜಿ. ನೆಕ್ಸ್ಟ್ ವರ್ಷ ರೆಡಿ ಆದ್ ಬರ್ಪೇರೆ. ನೆಕ್ಸ್ಟ್ ವರ್ಷ ಆರು ಮಸ್ತ್. ಮಾಣಿ ಬೊಕ ಹೊಸ್ಮಾರು ಫೈಟ್. ಎಂಕ್ಲೆ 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 ಎಲ್ಲ ಆರೆಗೆಲ್ಲ ಫೈಟ್ ಲೆಕ್ಕ ಮಾಡೋದಿಲ್ಲ ಈ ವರ್ಷ ಬರ್ಪುನ ವರ್ಷ. ಜಪ್ಪುದ ಕಂಬ್ಲಡ್ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ರು ಆರ್ನ ಪುದ ಗಿಡ ಆರ್ನ ಬೊಕ್ಕ ಇರನ ಸ್ನೇಹದ ಬಗ್ಗೆ ಬರ್ತದೆ. ಆಯನ ಪೋಯ್ ಸರ್ತಿಲ ಗಿಡದಿತ್ತಾರೆ ಸೋಲ್ತಾನ ಇಬ್ಬರ ಸಮೇಟ್ಲ ಗಿಡಂತಾರೆ ಗೆಂದರ ಸಮೇಟ್ಲ ಗಿಡಂತಾರೆ. ఆయన ಎಕ್ಕೂರು ಪಂಡ ఆయన ಹುಟ್ಟೂರು ಎಕ್ಕೂರು. ಜಪ್ಪು. ಅತ್ತ ಎಕ್ಕೂರು ఆయన ಹುಟ್ಟೂರು. ಅವು ಜಪ್ಪುಲ ಅವಲ ಒಂಜೇ ಗ್ರಾಮ. ಎಕ್ಕೂರು ಒಂಜೇ ಗ್ರಾಮ ಅದು ಪಡ. ಎಂಕಲ್ನ ಅಜ್ಜಿ ಇಲ್ಲ. ಎಂಕಲ್ನ ಅಮ್ಮನ ಇಲ್ಲ ಜಪ್ಪು. ಕಂಬಲಾಪುನ ಅಲ್ಪನಂಜಿ 100 100 ಫೀಟ್ ದೂರ ದೂರ ಎಂಕಲ್ನ ಅಜ್ಜಿ ಇಲ್ಲ. ಅಪ್ಪಗೆ ಎಂಕಲಿಗೆ ಎಲ್ಲಿಡಿ 17 18 ವರ್ಷೋಡಿ ಇಂಕ್ ಬಾಯನ ಬಾಬನ ಗುರ್ತೊಂದು ಎಲ್ಲಿಡಿ. ಇದಕ್ಕೆ 18 ವರ್ಷ ಟೈಮ್ ಬಿಡಿ. ಹೆಂಗ್ ಗುರ್ತೊಂದು ಜವನಿರಿ ಇಲ್ಲೇ ಜೋಕ್ಲಾಟಿಗೆ ಪತ್ತೆ 19 ವರ್ಷೋಡು ಯಾನೊಟ್ಟಿ ಉಲ್ಲೆ. ಆ ಎಕ್ಕುರು ಹೆಂಗ ತಿರ್ತ ಕಬಡ್ಡಿ ಗಿಬಡಿ ಮತ್ತೆ ಆ ಒಂದಿತ್ತು ಈ ಬೆಲ್ಟ್ ಏರಿಯಾ ಕಬಡ್ಡಿ. ಮುಕುಲು RSS BJP ಬಾಬನಾಕುಲು. ಎಂಕುಲು ಮುಲ್ಪ ಪಾರ್ಟಿ ಇಜ್ಜಾಂಡ್ ಅಜ್ಜಿಲ್ಲಾಲ್ದು ಬೇಲೆ ಪೋಂತೀನಿ ಗೇರೇಜಿಗೆ. ಕಬಡ್ಡಿ ಒಂಚೂರು ಗಲಾಟೆ ಗಲಾಟೆ ಮತ್ತ ಆಯನೊಟ್ಟಿಗೆ ಎರಡು ಮುಂಚೆ ಕೇಸ್ ಮಾತ ಅಂದ್. ಎಂಕ್ಲೆಗ್ ಬೊಕ್ಕ ಬಾರಿ ಒಂಜಿ ಆತ್ಮಿ ದಯ ಬಂದಂಡ. ಎಂಕ್ಲ ಒಂಜಿ ಬೇತೊಂಜಿ ಲೈಫ್ ಎಂಕ್ಲೆಗ್ ಆಯ ಬಂದಂಡ ಎಂಕ್ ಆಯಂದ್ ಬಂದಂಡ ಬಾರಿ ಒಂಜಿ ಬೋಡಾಯಿನ ಜನ ಗೊತ್ತಾನೇರೆ. ಈ ಕಂಬಲಡಿತ್ತು ಎಂಕ್ಲೆಗ್ ಎಂಚ ಎರುಮಾಲ್ದಾರ ಪಂಡೇರು ಯಾನ್ ಇದು ಬುಡ್ದು ಕೊರ್ಪಾಯ ಅಂದ್. ಎಂಕ್ಲು ಎರುಮಾಲ್ದಾರ ಏನು ಮತ್ತೆ ಏಪಲ ಮರಪ ಗೊತ್ತಾನೇರಿಗೆ. ಅಂಚೆ ಎಂಕುಲು ಕಂಬಲಡು ಕುಡಂಜಿ ಫೀಲ್ಡ್ ಎಂಕುಲು ಈ ಫೀಲ್ಡ್ ಬಾಬಾನ ಎಂಕುಲು ಮರಪೇರೆ ಸಾಧ್ಯನೇ ಇಜ್ಜಿ ಗೊತ್ತಾನೆ. ಎಂಕ್ಲ ಏರ್ಲ ಮಾತ್ರ ಎತ್ತುಪೇರು ಬಲೆ ಅಡೆ ಬಲೆ ಇಡೆ ಬಲೆ ಆ ವನಸು ಬಲೆ ಈ ವನಸು ಬಲೆ. ಎಂಕುಲು ಬಾಬಾಡ ಏರ ನಿಷ್ಟ್ರ ಆನಟ ಇನಿ ಮುಟ್ಟಲ್ಲ ಗೋತುಜ. ಬಾಬಾ ತೀರ್ಬೋದು ಐನಾಜಿ ವರ್ಷ ಅಂಡ್ ಇನಿಲ ಬಾಬಾಗೆ ಏರ ತೀರ್ಲಾಗ ನಿಷ್ಠ ಆದಿತ್ತೇರು ಆನ ಲೈಫ್ ಎಂಕ್ಲು ಇನಿಲ ಆಡ ಬಾತಿರುಜ. ಅಕ್ಲ ಅಕ್ಲ ಫಂಕ್ಷನ್ ಜಾತಿ ಸೆಟ್ರುನಕುಲೆ ಅದು ಉಪ್ಪು ಗೊತ್ತಾನೇರು. ಎಂಗ್ಲ ಜಾತಿಡೇ ಜಾತಿ ಆಂಡ ಎಂಕುಲು ಆ ಏರು ಆನ ಲೈಫ್ ನಿಷ್ಠ ಮಂತೊಂದೇನ ಆಯಗೋಸ್ಕರ ಕುಡರೆಗೋಸ್ಕರ ಎಂಕುಲು ಆಯನಡೆಗೆ ಇನಿ ಮುಟ್ಟಲ್ಲ ಬೋದಿಪ್ಪ. ಅಕ್ಲೊಂಜಿ ಫಂಕ್ಷನ್ ಕಾವಡು ಅಕ್ಲೊಂಜಿ ಎಂಚಿನೊಂಜಿ ಪ್ರೋಗ್ರಾಮ್ಗುಲ ಆಯ ಏರಡ ನಿಷ್ಠ ಎತ್ತೆ ಇನಿ ಮುಟ್ಟಗಲ ಎಂಕುಲು ಆಡ ನಿಷ್ಠ ಆಡ ಇಪ್ಪನಗಲ ನಿಷ್ಠ ಬಾಬಿ ಇನಿ ಬೋದು ಐನಾಜಿ ವರ್ಷ ಐದು ಬಕ್ಕಲ ಎಂಕುಲು ಆಡ ನಿಷ್ಠ ಅಕ್ಲಡ. ಆನೆ ಬುದಾಡು ಆನೆ ಬುದಾಡು ಪಂಡ ನಮ್ಮ ಒಡೆ ಮುಟ್ಟಲ್ಲ ಆನೆಟ ಮುಟ್ಟ ಎಂಕ್ಲ ಆನೆ ಬುದಾಡು ಜಪ್ಪುಡು ಗಡಿ ಎಂಕ್ಲ ಎರು ಇತ್ತಂಡ ಜಪ್ಪುದ ಕಂಬಳೊಂಜಿ ಆನೆ ಬುದಾಡಿ ಗಿಡಪ್ಪುಡು. ಹಾ ಹಾ ಅದು ಇಂಗ್ಲೀಷ್ ಸೀರಿಯಸ್ ತಪ್ಪುನಲ್ಲ ಗಡಿ ಬಿಡಿಚಿ. ಆಗೋಸ್ಕರ ಆನಂಜಿ ಮಹತ್ವ ಅಂಚೆ ಎಂಕ್ಲೆ. ಬರ್ಪಿ ವರ್ಷಕ್ಕೆ ದಾದ ಪ್ಲಾನ್ ಸರ್ ಇದೆ? ನಾಗರಾಜ್ ಶೆಟ್ರು ಬಳ್ಳದ ಮಲ್ಲೆಗೆ ಬರ್ಪೇರ? ఒక ಮುರಣಿ ಒಂಜಿ ಏಲನ್ಮ ಕಂಜಿಲ್ನ ಕಾಣುತ್ತಾರೆ. ವಾಟ್ಸ್ಆಪ್ ವಿಡಿಯೋ ಬತ್ತುಂಡು. ಹೌದಾಯ್ತಾ ಪ್ಲಾನ್ ಐತ ಬಗ್ಗೆ? ಎಂಕುಲು ಬಲ್ಲಗ್ ಪೋಪುಜ. ಇತ್ತೆ ಎಂಕಲ ಎಂಕಲ ಒಂಜಿ ಇಪ್ಪುನ ಬಿಟ್ಟ ಕುದ್ರಾಡಿ ಇಪ್ಪುನ ಬಿಟ್ಟ ನಾಯರಡೆ ಎಂಕ್ಲು ಪಕ್ಕಂಡ ಎಂಕ್ಲಿಗೆ ಎರು ತೆಪ್ಪೆರೆ ಆಯ್ಜಿ ಮೂಜಿ ವರ್ಷೋಡು ರಡ್ಡು ವರ್ಷೋಡು ಸೀದಾ ಬಾರಿ ಎರು ನಾಡ್ಯ ವಾ ಎರು ಕೆನಾಲ್ ಎಂಕ್ಲೆಲ್ಲ ಕೊರ್ಜಿ ಕೆನನ್ನ ರೇಟ್ ಕೂಡ ಕೇಂದ ಗೊತ್ತಾಂಡ. ಅವು ಈ ಎರು ಜಾಸ್ತಿ ಉಪ್ಪುನಿ ಕಾರ್ಕಳ, ಪಡುಬಿದ್ರೆ, ಮುಡುಬಿದ್ರೆ, ಉಡುಪಿ ಉಪ್ಪುನಿ ಅಂಚಿ ತಕ್ಕಲೆ ಅಂಚಿ ತಕ್ಕಲೆ ಅವು ಅಂಚಿ ತಕ್ಕಲೆಗೆ ತಿಕ್ಕೊಂದು ನಂಗೆ ತಿಕ್ಕಿಸಿ ಒಂಜಿ ಎರುಲ ಈ ಕುದುರಾಡಿ ಬುಂಡ ಒಂಜಿ ಎರುಲ ಎಡ್ಡೆ ಪೆರೆ ಆತಿಸಿ ಎತ್ತೋ ಜನಟ ಬಂತ ಮಾತೆ 2 ಲಕ್ಷ ಜಾಸ್ತಿ ಗಂಟ ಮೂರೊಂಜಿ 15 ಲಕ್ಷ ಗಂಟ ಆತನಾಗ ಇನ್ನು ಬೇತೋರಿ ಬರ್ತದೆ. 18 ಕೊಡ್ತೇವೆ ಪೇರು, 18 ಕೊಡ್ತಾರ ಅಥವಾ 14 ಕೊಡ್ತಾರ ಪೋಂಡು ಪೊನ್ನೇನು ಕೇಂದ್ರ 15 ಲಕ್ಷ ಅವು ಕೊಡ್ತೀರಿ. ಕಿಟ್ಟನ್ನ 212 ಲಕ್ಷ ಕೇಂದ್ರ ಅವು ತಿಕ್ಕಿಜಿ ಆರು ಕುರ್ಬುಜಿ ಬಂದೇರು ಇತ್ತೈದಕ್ಕೆ ಕೇಂದ್ರಜ ఒక ಅಂಚಾದ ಪುನಗ ಎಂಗ್ಲಿಗೆ ಎರು ಮನ್ಪೇರೆ ಆಪುಜಿ. ನಾನು 2 ವರ್ಷ ಬುಡ್ದು ಎರು ಬೋಡು ಅಂದ ಎರು ಮನ್ಪೇರೆ ಆಪುಜಿ. ನಾನು ಎಂಗ್ಲ ಜಾಗೆ ಉಂಡು ಬೊಡೆನಾತ್ ఒక ಜನಕುಲು ಉಲ್ಲೇರು. ಒಂಜಿ ವರ್ಷ ಒಂಜಿ ಐನಾಜಿ ಕಂಜಿ ಕನಕ ಒಂಜಿ 5 ಲಕ್ಷ ರೂಪಾಯಿ ಖರ್ಚಾವು. ಒಂಜಿ ರಂಜಿ ರಡ್ಡೆ ಮೂಜಿ ಆಂಡ ಎಂಕ್ಲಡೆನೆ ಬೆಲ್ಟ್ ಬೆಲ್ಟ್ ಏರು ಉಂಟತಿ. ಭಾರಿ ಬಂಗದ ಬೇಲೆ ಕಂಜಿಲ ಸಾಂಕುನ. ಭಾರಿ ಸುಲಭಜಿ, ಭಾರಿ ಬಂಗದ ಬೇಲೆ ಅಲ್ಲ. ಎರು ಬೋಡು ಕೊಂಡ ಬಂಗ ಒಂದು ಏರು ಆಪುಜಿ ಅದೇ ಅಂದ್ರೆ ಖರ್ಚು ಜಾಸ್ತಿ ಬರು. ರಡ್ಡ ಜನ ಮಲ್ಲೇಕನ ಜನ ಲೆಕ್ಕದ ರಡ್ಡೆ ರಡ್ಡೆ ಒರಿಯಾವು ಈ ಕಂಜಿ ಜೋಕ್ಲು ಎಲ್ಲಿ ಬಾಲೆ? ಜೋಕುಲು ಒಂಜರೆ ವರ್ಷದ, 2 ವರ್ಷದ. ನಾನು 4 ವರ್ಷ ಇನ್ ಸಾಂಕೇರ್ನೆ ಬೋಡು, ಒಂಜಿ ವರ್ಷ ಸಾಂಕೋಡಿ ఒక ಗಿಡ ಪೋಲಿ ಎಲ್ಲಿ ಹತ್ತು ಮಾತ ಅಲ್ಲ. ಮಲ್ಲೆಕ್ಕ ಆಪುಣ ಅಂದ್ ಎಂಗ್ಲು ಕನತ್ತದು ಎಂಕುಲೆ ರೆಡಿ ಮನ್ಪುಗ ಎರ್ತೊಂಜಿ ಫ್ಯಾಕ್ಟ್ರಿ ನಮ್ಮಡನೆ ಉಪ್ಪಾಡು. ಹಾ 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 ಕುಡರೆ ಅನ್ನ ಅಕ್ಕ ಬನೋಡು ಒಂತೇರು ಪಾರ್ಂಡ ಆನೆ ಪಿರಡೆ ಪೋಡು ಆಜಿ ಪರವನಾಗ ಕಂಬಲ ಕಂಬಲ ಆಡೆ ಪೋದು ಪಾತೆರುಡು ಆಗಿ ಬಡೆ ಲೆಕ್ಕ ಪಾತೆರುಡು ತೀರಡು ನೀರು ಇತ್ತನ ಬದಿ ನೀರೇ ಬಡೆ ಲೆಕ್ಕನೆ ಪಾತೆರುಡು ಅವ ಮಾತ ಮಾಡ್ದ ಆಪುಜಿ. ರಗಳೆ ಜತ್ತ ಅಂಚ ಅಂಚ ಐಕೋಸ್ಕರ ಅವು. ಸರ್, ಎಲ್ಲೆಡು ಮೀನು ಗಿಡ ಪರ ಸರ್ ಈ ಎಲ್ಲೆಡು ಪಂಡ ಎಂಕುಲ್ ರಡ್ಡೆನು ಮೂಜಿ ಅರೆ ಗುಂಡು ತಗಲೆ ಕೊಡ್ತಾ, ಮೂಜಿ ದಿಲಿಪ ನಡ ಕೊಡ್ತಾ, ಮೂಜಿ ಎಂಕಲಡುಲ್ಲ. ಈ ವರ್ಷದ ಕಂಬಳ ಸುರೂತ ಕಂಬಳ ಗಿಡ ಪುಲಕ ಇಜ್ಜಿ ಧ್ಯಾನ ಎಂಕಲ್ನ ಪ್ರಾಯ ಇಲ್ಲಿ ಎಂಕಲ್ ಇರ್ಲೇನ ಚೂರು ಮಲ್ಲ. ಇವಾಗ ಅಕ್ಲಿಗೆ ಜಾಸ್ತಿ ಚಾನ್ಸ್ ಏರಿಗೆ ಏರು ಸಾಂಕುನಕ್ಲೆ ಗಿಡ ಪೇರೆ ಖರ್ಚಿನ ಮಮ್ಮನ್ ಪೋಡು. ಒಂಜಿ ಮೆಡ್ಲ ಒಂದು ಬತ್ತಿತ್ತು ನಾನು ಅಂಚಾತ್ತು ಒಂಜಿ ಎರಡು ಮೂಜಿ ಕಂಬಳ ನಮ್ಮ ಬುದಾಡ್ಲ ಗಿಡ ಪೋಲಿ ಅಂದ್ರೆ ಜಾಸ್ತಿ ಚಾನ್ಸ್ ಹಾಕ್ಲ ಬುದಾಡಿ ಗಿಡ ಪೇರೆ ನಮ್ಮ ಎರು ಇಂಪ್ರೂವ್ಮೆಂಟ್ ಬಂದ್ಬಿಡತ್ತೆ. ಪಾರುಣ ಪಾರು ಜನ ತೂಡತ್ತೆ ಫೈನಲ್ ಮತ್ತೆ ಬತ್ತಿನ ಪಕ್ಕ ಒಂಜಿ ಲೆಕ್ಕ ಬೇತೆ ಅಂದ್ರೆ ಜಾಸ್ತಿ ಚಾನ್ಸ್ ಅಕ್ಲೆಗೆ ಗಿಡ ಯಾರು ನಮಗೆ ಗಿಡ ಹೊಡೆದಿಚ್ಚಿ ನಮಗೆ ಎತ್ತಲ್ಲ ನಾಲ್ ಪರಡು ಬೊಕ್ಕ ಲಾಜಿ ಪರು ಪನಾಗ ನಮ್ಮ ಗಿಡ ಪೇರೆ ಸಟ್ಟ ಐನೇರು ನಮ್ಮ ಕನೆ ನಂಗೆ ಬೋಡ ಐನೇ ಬೊಡ್ಚ ನಿನ್ನೆ ಅಕ್ಲೆ ಅಲ್ಪ ಕೊರಿಯದು ಅಂಚ ಅಕ್ಲೆ ಅವಕ್ಕೆ ಸಾಂಕುನ ಖರ್ಚು ಉಂಟು ಅಕ್ಲಿಗೆಲ್ಲ ನಮ್ಮ ಪಡೆ ಅಕ್ಲಿಗೆ ಅವಸ್ಥೆ ಬಂತು. ಎರು ಫ್ಯಾಕ್ಟ್ರಿ ನಮ್ಮನೆ ಮನ್ಪುಗ ಆಪುಣ ಅಂದು ಸೂಕ. ಪ್ರಯತ್ನ. ಹಾ, ಎಂಗ್ಲು ಪಂಡಾರಪುರ ಮುಟ್ಟಪ್ಪ ತಿಗಿಜಿ ಅಂಡ್ ಎಂಗ್ಲಿಗೆ ಪಂಡಾರಪುರದ ಲೆಕ್ಕಾಚಾರ ಇಜ್ಜಾನೆ. ಈ ಆ ಎನ್ಮ ಇರು ಎಂಚಿನ ನೆಕ್ಸ್ಟ್ ಪಂಡಾರಪುರಕ್ಕೆ ಬೋಡು ಅಲ್ತೆ ಆ ಮನಿ ಇರುವಂತೆ ಅಂಚಿನ ಜಿಲ್ಲೆ ಇರು ಕನ್ನೋಡು ಉಂಡು ಕಮ್ಮಿದ 35 40ದ ಅವಳು 2 ಲಕ್ಷ 2.5 ಲಕ್ಷ ಒಂಜಿ ಇರು ನಡ್ದು ಮಲ್ಲ ಇರು ಒಂಜಿ ಮೂಜಿ ವರ್ಷದ ಇನ್ನು 2 ವರ್ಷ ಒಂಜಾರು ವರ್ಷದ ಅವು ಮೂಜಿ ವರ್ಷದ ಅಂಚ ಇವರು ಮನ್ಪೇರೆಗೋಸ್ಕರ ಕಂಜಿಲೆಗನ. ಏರ್ ಸೆಲೆಕ್ಟ್ ಮಾಡ್ತಾನೆ ಸರ್? ಸೆಲೆಕ್ಟ್ ಮನ್ಪೇರೆ ಎಂಕ್ಲೆ ಗೊತ್ತು. ಉಮೇಶ್ ನನಗೆ ಅಂಡ ಆರಿಗೆ ಆರು ಕೂಡ ಜಾತ್ರೆ ಆರು ಮಂದಿ ಏನಾದ್ರು ಜನ ನಿಕ್ಲು ಪೋದು ಬಲಿ ದಿಲಿಂಬಿ ಮಾಡ್ತಿದ್ದೆ. ಮಂಜು ನಕ್ರೆ, ಮಂಜು, ದಿಲೀಪು ఒక ಗುಂಡುದ ಉದಯನಿ ಮುಗುಲು ಮೂರು ಜನ ಎರು ತುಯ್ಯರೆ. ಬೊಕ ಮಂಜು ಅನ್ನ ಬಾರಿ ಎರು ತೂಪೇರು, ಬಾರಿ ಅನುಭವದಾರು. ಒಂಜಿ ಎಂಗ್ಲು ಕಮ್ಮಿ ಇಡ್ಲು ಒಂಜಿ ಎಲ್ಪೋಡ್ದು ಒಂಜಿ ಎನ್ಪ ಸೊನ್ಪ ಎರು ಮುಟ್ಟ ತೂತ. ಹಾ, 4 ದಿನ ತಿರುಗಿದ ಅತ್ ಎಂಕಲ ಫಾರ್ಚುನರ್ ಪೋಯಿನಿ ಗಾಡಿ ಅಲ್ಪದ ಅಲ್ತ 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 ಎಂಗ್ಲು 5 ದಿನ ಎತ್ತ 5 ದಿನ ಒಂಜಿ ತಾಲೂಕು ತಿರುಗುದ ತಿರುಗಲಿ ತಿರುಗಿನ ಖಾಲಿ ಎನ್ಮೇರು ಮಾತ್ರ. ಹಾ, ಬಾರಿ ಬಂಗ್ ಫುಡ್ ಮತ್ತೆ ಇಜ್ಜಿ ಅಲ್ಪ ಸರಿ ಕಟ್ಟಾಯಿನ. ಹಾ, ದಾಲಜ್ಜಿ ಫುಡ್ ಇಜ್ಜಿ ಇಂದ ಬಂಗಾಯ ಅಲ್ಲಿ ಅಂಚ ನಾಡ್ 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 ಎಲ್ಪ ಎಲ್ಪತ್ತೇನು ಎನ್ಪ ಇರು ತಿನ್ನಟ್ಟು ಎನ್ಮ ಇರು ಸೆಲೆಕ್ಟ್ ಮಂತೀರು. ಅಂಚ ಬನ್ನಾಗ ಎಂಕ್ಲಿ ಪತ ಮತ್ತ ಏಳು ಇರು ಎಂಕ್ಲಿ ಪತ ಮತ್ತ ಎಂಗ್ಲ ಗಾಡಿ ಒಂಚು ಎಲ್ಲಿ ಟಿ ಟಿ ಒಂಜಿ ಇರು ಅಕ್ಲು ಪಕಡ ಪೇರು ಅಕ್ಲ ಗಾಡಿ ಎನ್ಮ ಇರು ನಮ್ಮ ಇದಕ್ಕೆ ಬೈದರು ಏನು ಪೂರ ತೂಯಿನಿ. ದಿಲೀಪು, ಮಂಜು ಮೊಕ್ಲು ಮತ್ತ ತೂದು ಎಂಕ್ಲೆಗ್ ಉಂದುಕೋರು ಸೆಲೆಕ್ಷನ್ ಅಕ್ಲಾನೆ ಎಂಗ್ಲ ಸೆಲೆಕ್ಷನ್ ಅತ್ತ. ಸರ್, ತೀರ್ ಪಂಡರ್ ಬರ್ಪಿ ಸರ್ ನಾವಿರದ ಮಲ್ಲ ವಿಭಾಗ ಎಂದ್ ಇತ್ತ ಜತೆಲ ಅವೇ ಪುಂಡ ಗಿಡಪ್ಪನಾರ್ಲ ಆರೆ ಪೆರ ಟೀಮ್ ಪಂಡರ್ ಬುಡ್ಪನಕ್ಲ ಹಾಕಲೆ ಬಂದ ಜತೆಲ ಅವೇ? ಸೇಮ್ ಅವೆ, ರಿಪೀಟ್ ದಾಲಡಿ ಚೇಂಜಸ್ ಇತ್ತು. ಕುಟ್ಟಿಲ. ಅವೆ ಅವೆ ಅದು ಎಂಕುಲ್ಲ ಕುಲ್ಲ ಮರ್ಜಿಡ್ ಗಿಡಪ್ಪುಲ ಕೊಲ್ಲ ಉಡುಪಿ. ಬೈಲೂರ್ದಾರ? ಅದು ಉಡುಪಿದ ನಮ್ಮ 80 ಬಡಗ. 80 ಬಡಗ ಬಿಡ್ತಕ್ಕಲ ಒಟ್ಟಿಗೆ. ಸಂದೀಪ್ ಶೆಟ್ಟಿ. ಸಂದೀಪ್ ಶೆಟ್ಟಿನೊಟ್ಟಿಗೆ A B R chance ಉಂಟು. ಸಂತುಪುರ. ಸಂತು ಮತ ಪದೊಂದು A B R chance ಉಂಟು. ಎರು ತೂವೊಂದುಲ್ಲ ಬೇಡ ಪಂತ ಎರಡ ಮಂಜುಡ ಒಂಜಿ ಎರು ಎಡ್ಡೆ ಅಂತನ ಏತಲ ಅವು ಕಾಂಪಿಟೇಷನ್ ಎತ್ತನಲ್ಲ ಅವು ಏತೇಕಲ ಅವು ದೆಪೋಡು ಒಂಜಿ ಎರು ನಂಗೆ ಬೋಡು ದೇವನ ಎಂಕ್ಲಡ ಜೋಡಿ ಉಂಡು ಸಂತು ಒಂಜಿ ಜೋಡಿ ಅವರು ಎಂಕ್ಲ ಕಂಜಿ ಉಂಡು ಒಂಜಿ ಎರು ನಂಗೆ ಕೂಡ ಸ್ಪೇರ್ ಬೋಡು ಉಂಡು. ಒಂಜಿ 10 12 ಕಂಬ್ಲಗ ನಮ್ಮ ಗುಂಡು ಕಮ್ಮಿ ಬೋಡು ನಂಗೆ ಕುದುರಾಡಿ ಅಪಗ ಗುಂಡು ಒಂಜಿ ಎರು ಬೋಡು ಪಟ್ಟದಂದು ಪಂತ. ಲಾಸ್ಟ್ ಎರಡು ಕಂಬಳ ಜತೆ ಚೇಂಜ್ ಮಲ್ತಾರೆ. ಚೇಂಜ್ ಮಂತ ಎಂಗ್ಲ ಒಂದು ಪಾರುಜಿ ನಾವು. ಈ ಸೆಕೆಕ್ ಮಲ್ಲ ಮೈ ತೆರುವತೆ ಕುಟ್ಟಿಂದ ಕಮ್ಮಿ ಆಪುಂಡು ಪಾರುನ ಒಂಜಿ ಪತ್ತು ನಲ್ಪ ಬಲ್ಸ್. ಹಾ, ಪತ್ತು ನಲ್ಪ ಬಲ್ಸ್ ಕಮ್ಮಿ ಆಪುಂಡು. ಇಲ್ಲಡಿ ಮಂಜು ಸೋತ ಅಂಚ ಒಂಜಿ 15 ಕಂಬಳ ಮತ್ತೆ ಗಿಡತ್ ನೇನು ಉಂತಾದು ಐನ್ ಕಟ್ಟುಲೆಕ್ಕ ಮನ್ ಪೋಡು ಬಂದದ್ದು ಮಂಜೂರ ಬಂತ ತೋಂದುಲ್ಲೆ ಎರು ಆತ ಜೀತನೇಟ. ಸರ್, ಕಡೆದ ದಾದ ಪನ್ಪಾರ್ ಇರ್ನೊಂಜಿ ಈ ಒಂಜಿ ಮೂಜಿ ವರ್ಷದ ಒಂಜಿ ಕಂಬಳ ಜರ್ನಿ ಚಾಂಪಿಯನ್ ಆಯರ್ ದಾದ ಪನ್ಪಾರ್ ಕಡೆದ? ಎಂಕ್ಲು ಕಂಬಳದ ಇಂಟ್ರೆಸ್ಟ್ ಇಜ್ಜನಿ. ಎಂಗ್ಲ ಬಾವಾರ್ದ ಬತ್ತನ ಇಂಟ್ರೆಸ್ಟ್. ಇರ್ನ ಪಪ್ಪ ಗಿಡ ಒಂದಿತ್ತಿರು. ಗಿಡ ಒಂದಿತ್ತಿರಿ ಎರು ಕಟ್ಟಣ ಮರ್ಲಿ ಇಜ್ಜಾನು. ಇಂದು ಎಂಕ್ಲ ಬೇತೊಂಜಿತ್ತುನು ಕೋರ್ದಟ್ಟದ ಮರ್ಲಿ. ಎಂಕ್ಲಿಗೆ ಎಂಕ್ಲಿಗೆ ಈತ ಟೆನ್ಷನ್ ಇಜ್ಜಾನು. ನೆಟ್ಟು ಬಾರಿ ಟೆನ್ಷನ್ ಈ ಕಂಬುಲಾಡು. ಕಂಜಿಲೇಂಗಂತಂಡ ದಿನೋಲ ತಿಂದಂಡ ಅವು ತಿಂದಂಡ ಅಂಬಿ ಬಾಂಡ ಪರಿಕಾಮ ಐತನ ಕೆಲವು ಒಂದೇ ಪೋಡು. ఒక ವರ್ಷ ಇಡೀ ನೆತ್ತ ಬೇಲೆ ಮನ್ಪೋಡು. ಇನ್ನೊಂಜಿ ಬಾರಿ ಟೆನ್ಷನ್. ಇಂದುಲ ಖರ್ಚಿದ ಸಾಧ್ಯ. ದುಡ್ಡು ಪಾಡ್ಕೊಂಡು ಆಪುಜಿ. ಅವು ಆಪುಜಿ, ಆಪುಜಿ, ಆಪುಜಿ. ದುಡ್ಡು ಜಾಸ್ತಿ ಜನ ಬೋಡು ಐತೊಟ್ಟಿಗೆ ತೂಪುಣೇ ಬೋಡು. ಏಲೊಂಜಿ ನಡು ಮುಜ್ಜಿ ತಿಂಗೊಲ್ಲ ಬಾಲೆಡ್ ಜಾಸ್ತಿ ಮಲ್ಲೆಲ್ನ ತೋಡು ಎಲ್ಲೆಲ್ನ ತೋಡು ಮಸ್ತ್ ಜನ ಡೆಡ್ ಇರ್ಲಿಲ್ಲ. ಲಾಸ್ಟ್ ಕನಗ ಪಾರುಜ ಕಂಬಳ ಕನಗ ಆರೋಗ್ಯ ಪೂಜಿ. ಎಂಗುಲ್ ಮೂಲ ರಡ್ಡಿ ಒಂಜೇರು ಕೂಡ ಜನ ಮತ್ತೆ ಕಂಜಿಲುಲ್ಲ ದಿನ ಒಂಜೇರು ಕೂಡ ಜನ ಕಿದಕ್ಲಿಂದಿಯೋಡು ಐಕದಲ್ಲ ಅಜ್ಜು ಅದ್ರ ಮತ್ತು ತೂವನೋಡು. ಓಕೆ, ಎಂಗುಲ್ ಮಸ್ತ್ ಜನ ಕೇನು ಬಾ ಸಾಂಕುನ ಬಗ್ಗೆ ನಿತ್ಯ ಸುರೇಶ್ ಎರಡ ಬಾರಿ ಕೇನು ಬಾ ಏರ್ಕುದ ದಾತ ಕೊರುಡು ಇಂಚಿನ ಕೊರುಡು ಮಂಜುಡ ಕೇನು ಬಾ ಗೊತ್ತಾನೆ ಮಾತ್ರ ಕೇಂದ್ರ ಕೇಂದ್ರದ ಮಮತಾ ನಡಕೇನೋ ಇತ್ತ. ಹತ್ತೂರು. ಹತ್ತೂರು ಮಮತಾ ನಡಕೇನೋ ಇತ್ತ. ಓಕೆ, ಎಂಗ್ಲಿ ಸುರೇಶ್ ಮತ ನಿಟ್ಟೆ ಸುರೇಶ್ ಮತ ಬಾರಿ ಇಂಜಿ ಕಂಬಳ ಐಡೆ ಕೊರ್ನಾರು. ಎಂಗ್ಲು ಒಂಜಿ ತಿಂಗಳು ದುಂಬು ಇರೆ ಕಂಬಳ ಶುರು ಅನ್ಕೊಂಡ ನಿಟ್ಟೆ ಶಕ್ತಿ ರೆಜ್ಜೆ ನಾಗು ಅವು ನಮ್ಮ ಉಪ್ಪುನೇರು ಗೊತ್ತಾನೆ. ಎಂಕ್ಲು ಆಯಲ ಎಂಕ್ಲಿಗೆ ಆಂಜಿಗೆ ಆ ಕೋದಟ್ಟೋಡು ಒಂಜಿ ಬಾರಿ ದುಂಬುಡು ಎಂಕ್ಲೆ ಇಂಜಿಲೆ ಅಂಚಿನ ಎಂಕುಲು ಆಯನ ಇರೋ ಬಂಟೋಳ ಗಿಡತ್ತಿದ್ದ. ರಾಬರ್ಟ್. ಹಾ, ರಾಬರ್ಟ್ ಒಂದು ಈ ನಾಗುನು ಎಲ್ಲೇ ಸಟ್ಟಿಡು ಬಲ್ಲದ ಎಂಗ್ ಬಂಟೋಳ ಕಂಬ ಗಿಡದ ಎಂಗ್ಲೆ ಸೆಕೆಂಡ್ ಮೆಟ್ಲಾತ. ಒಂಜಿ ತಿಂಗಳು ದುಂಬಿಡೆ ಪುನಃ ನಾಗು ನಮಗೆ ತಿಡುಪುದ್ದೀನಿ ನಾಯರು. ಎಂಗ್ಲು ಕಂಬಳ ಇಚ್ಚಿಂದ ಮೊನ್ನೆಗ ಹಾಕ್ಲಿ ಗುರು ಗೊತ್ತಾನೆ. ಎಂಗ್ಲು ಪೋತುಜ ಪೋತುಜ ಕಂಬಳ ಕಂಬಳ ಏರು ಕಟೀಚಿ ಕಡಾನ ಏರು ಬತ್ತು ಅಪಗ ಆ ಏರುನ್ ಕೊಡ್ದಾತ ಇಜಿನ ಆ ಏರು ನಮಗೆ ತಿಟ್ಟು ಆಯ ಮತ್ತೆ ಎಂಗ್ಲಿ ಕಂಬಳ ಮಸ್ತ್ ಸಪೋರ್ಟ್ ಮತ್ತೆ ಸುರುಕೆ ಪಂತೆ ಬಾರಿ ತರೆ ಬೆಚ್ಚನಾಗನ್ನ ಮಲ್ಲೆಕ್ ಪೋಡ್ಚಿ ಇಲ್ಲಿ ತುಂತುಲಿ ಎಲ್ಲಿ ಎಂಕ್ಲಿಗೆ ಪೊರ್ಚಿ ಕಾಂಡೆ ಬೇಗ ಪೋಡು ನಾಡ್ದ ಎಲ್ಲಿಗೆ ಬಲ್ದ ಮಲ್ಲನೆ ಸುರುಕು ತಿಕ್ಕನಾತ ಐತ ಇಂಟ್ರೆಸ್ಟ್ ರೇಪ. ಓಕೆ, ಎಂಕುಲು ನಮ್ಮನ ದೇವರ ಎಂಗ್ಲೇನು ಕೈ ಬಿಡ್ಪಿನ ಎಂಗ್ಲಿಂಜಿ ಬಾರಿ ಭರವಸೆ. ಮಾನಿ ಗ್ರಾಮಡು ದೇವಸ್ಥಾನ ಹೆಚ್ಚಿ ಉಲ್ಲಾಲ್ದಿ ಅಪ್ಪೆ ಉಲ್ಲಾಲ್ದಿ ಎಂಗ್ಲಿಗೆ ಆರ್ನ ಮಿತ್ತ ಎಂಗ್ಲು ಆರ್ನ ಬಾರಿ ಮಲ್ಲಂಜಿ ಭಕ್ತಿ. ಎನ್ನ ಈ ಕೆಕ್ಕಡಿ ಪ್ರಸಾದ ಪುಲ್ನ ಆರ್ನ ವರ್ಷಗೊರ ಎಂಕುಲು ದೇನೆ ಪಾಡು ನೆಕ್ಕೆ ಕೈ ಮಿಗಿಪುನು ಗೊತ್ತಾ ನೀರಿಗೆ. ಅಂಚ ಎಂಗ್ಲಿನ ಆರ ಕೈ ಬಿಡೇದು ಓಡೆ ಮುಟ್ಟಲ ಕುಳ್ಳಿ ಪಟ್ಟೊಡಿ ಇತ್ತೆರ್ನಲ್ಲ ಆರ್ನ ದೂತೆ ಬೇರುಲ್ಲೇರು ಬುಡಜಾಮಂಡಿ ಉಲ್ಲಾಲ್ದಿ ಮಲಕೊರತಿ ಪಂಜುರ್ಲುಲ್ಲೇರು. ಎಂಗ್ಲು ಉಲ್ಲಾಲ್ದಿನ ಮಿತ್ತು ಬಾರಿ ಭರವಸೆ. ಎಂಗ್ಲಿಗೆ ಮಾನಿಡು ಮಾನಿಡು ಬಾರಿ ಭರವಸೆ ಬಂದಂಡ. ಎಂಗ್ಲಿಗೆ ಓಡೆ ಮುಟ್ಟ ಬಂದಂಡ. ಎಂಗ್ಲಿಗೆ ಎರ್ತ ಮಿತ್ತು ಭರವಸೆ ಜಿಲ್ಲ ಎಂಗ್ಲಿಗೆ ಆರ್ನ ಮಿತ್ತು ಭರವಸೆ ಉಂಟು. ಆರ್ ಕೈ ಬಿಡು ಪೂಜೆ ಇರೋದು ಅಂಚದ ಎಂಗ್ಲಿನ ಆರು ಈ ಸರಿ ಬಾರಿ ತಾಂಗಿ ಕೆಲವು ಕಂಬಳೋಡು ಮತ್ತ. ಓಕೆ, ಎಂಗ್ಲಿನ ಕೆಲವು ಗಂಡಂತರಡು ತಪ್ಪ ಇರ ಆರಿಂದ ಪನೋಡು ಇಜಿಂದ ಇರೆಗ್ ಉಬಾರದ ಕಂಬಳಾಡು ಆ ನೀರಿಗೆ ಪೂರ ನಮ್ಮ ಹುಡುಗಿ ಅವು ಒಂಜಿ ಬಾರಿ ಒಂಜಿ ಮ್ಯಾಜಿಕ್ ಇಡ ಬದುಕನೆ. ಇಜಿನ ಎಂಗ್ಲಿ ಸೈಯರ ಮುಟ್ಟಲ ಒಂಜಿ ಕಂಬಳ ಎಂಗ್ಲಿ ಒಂಜಿ ಪುದಾರು ಎಲ್ಲೇ ಒಂಜಿ ಹುಡುಗಿ ನೀರಿಗೆ ಬೂರ್ದ ಸೈತು ನೋಂಡ ಎಂಗ್ಲಿ ನೀರು ಮಾರ್ಕೆ ಆತೆ ಆ ಏರ್ ತೊಟ್ಟಿಗೆ ಬೋದು ನೀರು ಬೂರ್ದ ಐತೆಗೆ ಮಾರೆ ತೀರ್ಪೇಗೆ ತೀರ್ಪೇಗೆ ಅವು ಮತ್ತೆ ಎಂಗ್ಲಿಗೆ ದೇವರ ದಯ ಅಂತ ಪನ್ಪುಂಡು. ಎಂಕ್ಲು ಎಂಗ್ಲಿಗೆ ಆರ್ನ ಆಶೀರ್ವಾದ. ಎಂಗ್ಲ ಆರ್ನ ಪ್ರಸಾದ ಅಲ್ತ ಪ್ರಸಾದ ಇತ್ತಲ್ಲ. ಎಂಗ್ಲು ಅಲ್ತ ಪ್ರಸಾದ ಪತ್ತೊಂದು ಪೋಪನೆ ಶುಕ್ರದ ಪೂಜೆ ಪೂರು ಐನ ಮತ್ತಿಡೀ ಕಂಬಳವೆಲ್ಲ ಐನ್ ಪಾಡುವ ಗಿಡಪುನಾಗಿ ಬೆಳೆದಾಗಿ ಮಾತ ಕಂಬಳ ಎಲ್ಲ ಪಾಡುವ ಗೊತ್ತಾ ನೀರಿಗೆ. ಶುಕ್ರವಾರ ಪೂಜೆಗೆ ಹೋದೇ ಕನಪುನಿ. ಎಂಗ್ಲು ಬಾರಿ ಯಾನಲ್ತ ಬಾರಿ ನಂಬಿಕೆ ಉಲ್ಲಾಲ್ದಿನ ಬಾರಿ ಮಲ್ಲೊಂಜಿ ಫ್ಯಾನ್ಲ ಗೊತ್ತಾ ನೀರಿಗೆ. ಅಷ್ಟು ಜನ ಭಕ್ತರು ಉಲ್ಲೇರು. ಎಂಕ್ಲೆಗ್ ಉಲ್ಲಾಲ್ದಿನ ಪಂಡಣ ಎಂಕ್ ಬಾರಿ ಒಂಜಿ ಭಕ್ತಿ. ಯಾನ್ ಸ್ಟಾರ್ಟಿಂಗ್ ಒಂಜಿ 30 ವರ್ಷ ಪಿರೋಡ್ ಯಾನ್ ಕುಡ್ಲಾಡ್ದು ಬಾಬಾನಕುಲು ನನ್ನ ನಿನ್ನ ಮುಲ್ಪ ಯಾರು ಮಾರ ಈ ಊರು ಪೋದು ಉಂತುಲ ಅಂದ್ ಪನ್ನಾಗ ಎಂಕ್ಲೆಡ್ ದಾಲಜಿ ಜೀರೋ ಜೀರೋ ಪಂಡ 200-300 ರೂಪಾಯಿಗಳ ಬಂಗಾದ ಅಪ್ಪ ಅಮ್ಮಡೆಲ್ಲ ಮಲ್ಲ ಕಾಸು ಇಜ್ಜಿ. ಕೃಷಿ ಮಿಗ್ಗಿ ಬಲ್ಲಡೆಲ್ಲ ಇಜ್ಜಿರ್. ಎಂಕ್ಲೇರ್ಲ ಸಾತ್ ಕೊರ್ನಕುಲು ಇಜ್ಜಿರ್. ಅಪಗ ಮಾನಿ ಪೇಂಟ್ ಒಂಜಿ ಉಲ್ಲಾದಿನ ಡಬ್ಬೆ ಎತ್ತಿನ ಇತ್ತು ಮಲ್ಲ ಗೊತ್ತಾನೆ ಇರೆಗ್. ಏನಾಯ್ತು ಬಗ್ ದಿನೋಲ ಐಕ್ ಒಂಜಿ ಒಂಜಿ ರೂಪಾಯಿ 2 ರೂಪಾಯಿ 5 ರೂಪಾಯಿ ಪಾಡ್ದು ಮಾತೆರ್ಲ ದೇವರ ನಟ್ಟುನೆಂಚಿನ ಆಸ್ತಿ ಕೋರು ಬಂಗಲೆ ಕೋರು ಅವು ಕೋರು ಮತ್ತೆ ಎಂಕುಲು ಐಕ್ ಪರಕೆ ಪರಕೆ ಪಾಡ್ದು ಪ್ರಸಾದ ಮುಂಡೋ ಪಾಡ್ನಗನೆ ದೇವರ ನಟ್ಟೊಂದಿಂಚಿನಡ ಇನಿ ಎಂಚ ಪಾಡಿಯ ಎಲ್ಲ ಅಂಚನೆ ಪಾಡಲಪ್ಪ ನಟ್ಟೊಂದಿತ್ತು ಗೊತ್ತಾನೆ ಇದು. ಈ ಎಲ್ಲ ಪಾಡೋಡನ್ನ ಬದುಕೊಡತ್ತೆ ಆ ಟೈಮ್ ಅಂಚೆ ಎತ್ತು ಎಂಗ್ಲು ಬದುಕು ಬಾನ ಜನ ಇನಿ ಪಾಡ್ಲಿಕ್ಕನೆ ಎಲ್ಲೆಲ್ಲ ಪಾಡಲ ಎತ್ತಲಪ್ಪ ಅಂದ್ ಪ್ರಸಾದ ಪಾಡಂತ ಎತ್ತೋ ವರ್ಷ ಪಾಡ್ದ ಬೊಕ್ಕ ವಾಯಿ ಹಿಡ್ದು ಅಂಚಿ ಪೋಡು ಗೊತ್ತಾನೆ ಇರೆಗ್. ಅಂಚಿ ಪೋದಾಕ ಬೊಕ್ಕ ಈ ಉರ್ಕು ಮಂತದ್ದು ಕೆಕ್ಕಲು ಪಾಡು ನೆನಪಿದಾರ ನಂದು ಇಂಚ ಪುಟ್ಟೋಟು ಬರ್ಬೋದು ನಾನು ಡಬ್ಬಾಗಿ ಕರ ಬರೋಡು ದುಂಬು ಬೈಕ್ ಇಡ್ ಬರ್ಬೇಕು ಇತ್ತೆ ಅಂಚಿ ಮನ ಕಾರ್ ಅಲ್ಪ ಉಂತೇರೆ ಜಾಗ ಹೆಜ್ಜಿ ಒರ ಇಕ್ಕಟ್ಟಾನು. ಗೊತ್ತಾನೀರಿ ರೆಬ್ಬೆದಡೆ ಬರೆಯರೆ ಪುರ್ಸೊತ್ತುಜ್ಜಿ. ತಿಂಗಳು ತಿಂಗಳು ಸಂಕ್ರಾಂತಿಗೆ ಪೋಪುಂಡು, ಜಾತ್ರೆ ಉಂಡು, ಶುಕ್ರವಾರ ಪೂಜೆಗೆ ಪೋಪುಂಡು. ಈ ಕಂಬಳ ಸುರ ಬೊಕ್ಕ ಎಂಕುಲು ಆರ್ನ ಒಂಜಿ ಭಕ್ತಿ. ಆರಿತ್ತಿನ ಎಂಕುಲುಲ್ಲ, ಆರಿತ್ತಿನ ಎಂಕಲ ಕಂಬಳ ಉಂಡು. ಆರು ದಿನ ಎಂಕುಲಜ್ಜ, 6 ದಿನ ಎಂಕಲ ಕಂಬಳ ಲಜ್ಜಿ. ಆರಿತ್ತನ ಎಂಕುಲುಲ್ಲ, ಆರಿತ್ತನ ಎಂಕಲ ಕಂಬಳ ಉಂಡು. ಏಪೋಲ ಎಂಕಲ ಕೈ ಬಿಡಿಯಾರ. ಬಹುಮುಖ್ಯವಾದ ಇರ್ನ ಒಂಜಿ ಪಾತೆರ ಪಂಡ, ನಮ್ಮ ಅಲ್ಪ ಪಾತೆರ್ನಾಗ ಮಾಣಿದಕ್ಕೆಲ್ಲ ಪೋಡಿಗೆ ಬರ್ಪುಂಡು ಪಂಡ ಇತ್ತಾರೆ ಸರ್. ಐನ್ ಬರ್ಪ ಇರುತ್ತೆ ಸರ್ ಈ ಸರಿ? ಐನ್ ನಮ್ಮ ಪನೀರ್ ಉಂಟಾ, ಇಡೀ ಊರಿಗೆ ಗೊತ್ತುಜ್ಜ ಪೋಡಿಗೆ ಉಂಡು ಒಂದು. ಏರ್ಲ ಪೋಯರ್ ಸಮತ ಇಜ್ಜಿ ಆಯ್ ನಾಯರ್ ಬಿಡುಪೆ, ಇಜ್ಜಿ ಆಯ್ ಬಲ್ಲು ಬಿಡುಪೆ ಅಂತ ಒಂದೊಂದು ಇತ್ತೇರು. ಅಂದ್. ಫಸ್ಟ್ ಪಾತೆರ್ನ ನಮ್ಮಡನೆ ಪಾತೆರ್ನ ಒಂತೆ ಪೋಯ್ಸರ್ ತಿನ್ನಿಕ್ಕೆಲ್ಲ ಏರು ಸೋಲ್ತನಕ ಒಂತೆ ಟ್ರೋಲ್ ಆಂಡ್. ಅಂದ್. ಈ ವರ್ಷ ಅವು ಕಂಬಳ ಉಡುಪು ಅವುವೆ ಪೋಡಿಗೆ, ದುಂಬ ಅವು ಪೋಡಿಗೆ ಆಯ್ ಹೌದಲ್ಲ ಪೂಜೆ ಅವು ನಾಯರ್ ಉಡುಪೆ, ಬಲ್ಲು ಉಡುಪೆ, ಬೂರುಪೆ ಅಂತ. ಈ ವರ್ಷ ಅಕಲ್ ದಿಕ್ಕೇರ ಪದ್ಮ ಅಕಲ್ ದಿಕ್ಕೇರ ಅಂದ್ ಇತ್ತು. ಸುರುತೊಂಜಿ 15 20 ಕಂಬಳ ಅಂಚೆ ಇತ್ತು, ಗೊತ್ತಾ ನೀರು. ಚಾಂಪಿಯನ್ ಆಗುವಾಗ ಎಂಕ್ಲೈನ್ ಆತು ಇಂಟ್ರೆಸ್ಟ್ ಬಿಟ್ಟು ನಮ್ಮ ಫಾರ್ಚೂನ್ ಬಂದಾಗ ಪೋಡಿಗೆ ಇಡೀ ಊರಿಗೆ ಗೊತ್ತುಂಟು. ಎರಡು ಈ ಸರಿ ಮುಗ್ಲಿ ಪೋಡಿಗೆ ಎಟ್ಟ ಇರು ಮಲ್ಲ ಮಲ್ಲ ದಿಗ್ಜಾರ್ ಇತ್ತೀರಿ. ಏರೆಗಳ ಎಂಗ್ಲೇನ್ ಹಾಕಿದ ಬರೆಯ ತೀರ್ತಿಸಿ, ಗೊತ್ತಾ ನೀರು. ಒಂಚೂರು ಫೈಟ್ ಕೊಂಡು ಬಂದ ಉಡುಪಿ ಬದ ಗುಟ್ಟಲ ಪೆರಂಗಲ್ದ ಕುಲ್ಲ ఒక ಎಂಕುಲೆ ಜೋರತ್ತಿ. ಈ ವರ್ಷ ಕಂಬಳ ಕಂಬಳ ಪೋಡಿಗೆ ನಕ್ಲಿ. ಕಂಬಳಡ್ ಮಾತ್ರ. ಕಂಬಳ ಕಂಬಳ ಬೈತಲ್ಲ ಚಪ್ಪ ಕಂಬಳ ಕಂಬಳ ಮಾತ್ರ ಗಜ್ಜಿ. ಆನ ಎಂಕುಲು ಮತ್ತೆ ಕಂಬಳ ಕರೆಕ್ಟ್, ಕೆಲವರಿಗೆ ಕರೆಕ್ಟ್ ಗಜ್ಜಿ ಉಂಟು. ಎಂಕುಲು ಮತ್ತೆ ಕರೆಕ್ಟ್ ಗಜ್ಜಿ. ಎಂಕುಲು ಎತ್ತೆದು ದೇಡ ಫಾತಿರುಪ ಬೋಲದಕ್ಲೆ ಮತ್ತೆ ಮಕ್ಕಳ ಫಾತಿರಂದೇ ಉಪ್ಪುನಿ. ಬೇತ ಬೆಲೆದಕ್ಕುಲತ್ತೆ ಯಾನು ಬೋಲ್ದಾಡ ಫಾತಿರಂದೇ ಉಪ್ಪುನಿ. ಜಗ್ಗ ಜಗ್ಗನ್ನೇ ಬತ್ತೇನ ಜಾಸ್ತಿ ಬೇಗ ಬಿಡ್ಲಿ ಜಗ್ಗನ್ನ ಇರ್ತದ ನೀತು ಹೊರ್ತುಂಡು. ಲೆತ್ತು ಲೆತ್ತು ಫಾತಿಯಾರೆ ಉಂಟು ಜಗ್ಗನ. ಆ ಲಂಚಿನ ಲಂಚೇನೆ ಕರೆಕ್ಟ್. ಎಂಕ್ಲಿಗೆ ಎಂಕ್ಲಿಲ ಕ್ಲಿಯಲ ಕೋಪ ಅಂದಿಚ್ಚಿ ಬೋಲದಕ್ಲಿಗಲ ಎಂಕ್ಲಿಯಲ. ಅರೆ ಜಗ್ಗನ್ನೇ ಜಾಸ್ತಿ ಎಂಕ್ಲಿಡ ಎನಡ. ಹಾ, ಯಾನು ಮಿತ್ತುಂತುಲ್ಲ ಫಾತಿಯಾರೆ ಉಂಟು ಎಡ ಲೆತ್ತುದು. ಇರು ಏತ್ ಸರ್ ದುಂಬಿ ಬರಕ ಬಾರ್ ಬಿಡ್ಲೆ ಅಲ್ತಿದ್ದೆ ಇರು ನೀರು ನೀರು. ಹಾ, ಇಂಜಾರು ಒಂಜಿ ಅಪ್ಪ ನೀರು ಅಲ್ತೆ ಗುಟ್ಲೆ ಅಂತ ಎನ್ನ ವೀರ ಹಾಕಿದ್ದಾನೆ. ನೀರು ಅಲ್ತೆ ಬಿಡ ಅಲ್ತೆ ಬಿಡು. ಆಯ್ತಾ, ಕಂಬಳ ಆರ್ಲ ಎಂಕುಲು ಒಂಜಿ ಜೋಕುಡು ಹೋಗುಣ. ఒక ಎಂಕುಲು ಕಂಬಳಡು ಏರಡ ಚೊರೆ ಪಾತ್ಯಾರೆ ಬಲ್ಲಿಂದ ಎಂಗ್ಲ ಸುರುಕೆ ಕಂಡೀಷನ್ ಉಂಟು. ಉಡುಪುನ ಕಡ ಪಾತಿಯಾರೆ ಅಂತ ಇಜ್ಜೆ ನಮ್ಮ ಮಕ್ಕಳು. ಬಾವುಟದಾಡೆ ಪಾತಿಯಾರೇನೇ ಬಲ್ಲಿ, ಫ್ಲಾಗ್ ದಕ್ಕಲೆ ಪಾತಿಯಾರೇನೇ ಬಲ್ಲಿ, ಮೈಕ್ ದಕ್ಕಲೆ ಪಾತಿಯಾರೇನೇ ಬಲ್ಲಿ. ಈ ಬಾವುಟ ದಕ್ಕಲೆ ಪಾತ್ಯಾರ ನಂಗೆ ಮೈನಸ್ ಎತ್ತಂದಿಲ್ಲ. ಅಲ್ಲಿ ಬಸ್ ಆಪುಜಿ. ಅಗಲು ಇಂಚ ಬೋಡಲ್ಲ ಬಿಡಾಡ ಪಾತ್ಯಾರ ಎತ್ತಂದ ಅಗ್ಲ ಮೆಲ್ಲ ಕೆಬಿಟ್ಟು ಪಾತಿರು. ನೀರುಂತದ ಪಾತ್ಯಾರ ಬಲ್ಲಿ, ಕಂಡುಂತು ಪಾತ್ಯಾರ ಬಲ್ಲಿ. ಅಗ್ಲೆ ಬೇಜಾರಾಯ್ತು. ನಿತ್ತಲೆತ್ತದ ಹೋಟೆಲ್ ದಿಕ್ಕ ಬೇರೆ, ಬಿದಾಯಿ ದಿಕ್ಕ ಬೇರೆ, ನಾಯರ್ ದಾಯಿ ಬಟ್ಟಿಗೆ ಅಪಕ್ಕೆ ಬಿಟ್ಟು ಪಾತಿರಲ್ಲಿ ಅಂಚ ಅಂಚ ತಂದಿರಿ. ಅಕ್ಲೆಲ್ಲ ನಂಕಲ ಮಾತ್ರ ಗೊತ್ತಾವಡು ಮಿಸ್ಟೇಕ್ ಆಯ್ನ ಬಗ್ಗೆ ಪಾತಿಯವ್ರನಿ ಬೇತೋಲತ್ತು. ಅಪ್ಪ ಅಕ್ಲೆ ಅರ್ಥ ಆಪುಂಡತಿ. ನಮ್ಮ ಅಲ್ಪ ನೀಡುಂತು ಪಾತಿಯರಿ ಬೆಟ್ಟಿಗೆ ಅಕ್ಲೆ ಜಾಸ್ತಿ ನಮ್ಮ ಇತ್ತು ಬೇಜಾರ. ಒಂಜಿ ಪಾಯಿಂಟ್ ನಂಗೆ ಮಿಸ್ಟೇಕ್ ಎತ್ತಂದಿದಲ್ಲ ಲಾಭ ಆರಿಚ್ಚಿ. ನೆರಿ ಬೆಟ್ಟಿಗೆ ಆಯ್ ನಾನು ಎನ್ನೆ ಸರಿ 1 ಪಾಯಿಂಟ್ 1 ಎರಿಜ್ಜಿ. ಆಲೆ ಮನ್ ಪೆರ್ದು ತೂಪುನಿ ಆಯ ತೂಪುಜಿ. ನಮ್ಮ ಇರು ಆಯ್ ನಮ್ಮ ತುನುಗಾನೆ ತೂಪುನಿ. ಕಾರು ಅಲ್ಲೊಪ್ಪಾಡು, ಕೈಯೋ ಅಲ್ಲೊಪ್ಪಾಡು, ಐನ್ ತೂಪುನಿ ಇಚ್ಚಿ ಪನ್ ಎಡ್ಡೆ ಪುತ್ತನೆ ಮತ್ತು ತೂವನ್ ಬಿ. ಅವು ತೂವನ ಧರ್ಮ ಅಲ್ಲ. ಆಯನ ಪಾತ್ರೆ ಆಲೆ ಬಲ್ಲಿ ತೂವಂಜಿನ ಒಂಚೂರು ನೇರ್ನ ಮತ್ತು ಆಗಲಂಜಿ ಬೇಜಾರ ಪೂಜ ಪಬ್ಲಿಕ್ ಪಾತ್ರೆ ಮತ್ತೆ ಬೇಜಾರು. ಎಂಕುಲು ಅಕ್ಲ ಚರ್ಚೆನೇ ಇಚ್ಚಿ. ಓ ಎರ್ತಕಲಡ ಬುಡ್ಪುನೇಟ ಆಡು, ಜಪ್ಪುನೇಟ ಆಡು, ಟೈಮ್ಸ್ ಬಡ್ಡೆ ಓಲ ಕಿರಿಕಿಚ್ಚಿ. ಎಂಗ್ಲ ಒಂಜಿ ವಾರ ಎರು ಬುಡ್ದ ಬುಡ್ಜೇರು ಬುಡ್ಜೇರು ನಾನಲ್ಲಿ ಎಂಕ್ಲೆ ಅಕ್ಲೆ ಉಡುಪಿ ಅಕ್ಲೆ ಎಂಕ್ಲ ಯಾಕ ದಾದ ಪುಡಿಗೆ ನಮ್ಮ ಎರು ಬರ್ತದೆ. ಯಾಕಂದ್ರೆ ಫಾತೆ ಅಕ್ಲು ಕೂಡ ಹೆಂಚಿನ ಅನೌನ್ಸ್ ಮಾಡ್ಬೇರು ಆಯ್ಕೆ ಸೈ. ಹಾ, ರೀಸಾಲ್ ಮತ್ತೆ ಆಯ್ಕೆ ನಿಕ್ಲು ಫಾತೇರಿ ಏನಿಜ್ಜಿ ಬಂಡೆ ಫಾತೇರ್ ಅಂಚೆ ಅಂಚೆ. ಆವಡ್ ಸರ್, ಇದು ಬರ್ತ ಪಾತೆರಿಯರು. ಒಂಜಿ ಮೂಜಿ ವರ್ಷ ಎರು ಕಟ್ಟದು ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗಡ್ ಚಾಂಪಿಯನ್. ನಾಯರದ ಮಲ್ಲ ವಿಭಾಗಡ್ ಟಫ್ ಫೈಟ್ ಇತ್ತುಂಡು. ಮಾತಾ ಟಫ್ ಫೈಟ್ ಅನ್ಲ ಪಿರ ಪಾಡ್ದು ನಿಕ್ಲು ಚಾಂಪಿಯನ್ ಆತಾರು. ಅಭಿನಂದನೆಲು. ನನಾತ್ ಮೆಡ್ಲ್ ಆವಡ್, ನನಾತ್ ಯಶಸ್ಸು ತಿಕ್ಕಡ್ sir. Thank you so much. Thank you, thank you, thank you.